ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ಓಂ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಜಯೋ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರೆಗಳ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾರೆಗಳ. ಸೊ ಏನ ಲ್ಯಾಪ್ಟಾಪ್ ಚೂರ್ ಅಪ್ಡೇಟ್ ಆಗೊಂಡು ಅಲ್ಪಾಗ ಮುಟ್ಟ ನಮ್ಮ ಮೊಬೈಲ್ ಟ್ರೈ ಮಲ್ಪುಗ. ಓಕೆ ಇತ್ತ ಯಾನ್ ಸ್ಟಾರ್ಟ್ ಮಲ್ಪುನದುಂಗು ನಮ್ಮ ಜಸ್ಟ್ ರೀಕ್ಯಾಪ್ ಮಲ್ಪುಗ ಲಾಸ್ಟ್ ಕ್ಲಾಸ್ ಲಾಸ್ಟ್ ವೀಕ್ ವಾರ ನಮ್ಮ ದಾದ ಒಂಜಿ ಕಲ್ತೊಂದಿತ್ತ ಅವು ಮಾತ ಪಾಯಿಂಟ್ಸ್. ಓಕೆ ಇಂಕಲ್ ಮಾತ ನೋಟ್ಸ್ ಮೇಂಟೈನ್ ಮಲ್ದಾರಂದ್ ಏನು ಯಾನು. ಸೊ ಲೆಟ್ಸ್ ಅಂಡರ್ಸ್ಟ್ಯಾಂಡ್ ವಾಟ್ ವಿ ಜಸ್ಟ್ ಲಾಸ್ಟ್ ವೀಕ್ ನಮ್ಮ ದಾದ ಒಂಜಿ ಕಲ್ತೊಂದಿತ್ತ ಅವೆನ್ ಮಾತ ನಮ್ಮ ಅನಲೈಸ್ ಮಲ್ಪುಗ. ಓಕೆ ಇತ್ತ ಲಾಸ್ಟ್ ಕ್ಲಾಸ್ ನಮ್ಮ ದಾದ ಮಾತ ಪಾಯಿಂಟ್ಸ್ ಕಲ್ತ ಅವೆನ್ ಈರಾಂಡಲ ಪನ್ವಲಿಯ ಒಂಜೊಂಜಿ ಪಾಯಿಂಟ್ಸ್ ನೀರಾಂಡಲ ಮಾತ ಇಜ್ಜಿಂದ ಅಟ್ ಲೀಸ್ಟ್ 1 ಪಾಯಿಂಟ್ ನಿಕಲೆಗ್ ದಾದ ಒಂಜಿ ನೆನಪುಂಡು. ಎಸ್ ಸ್ವಾತಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಫಸ್ಟ್ ನಮ್ಮ ಒಂದು ಭಗವದ್ಗೀತೆ ಯಥಾರೂಪನು ದ್ಯಾಗಿ ಚೂಸ್ ಮಲ್ಪೊಡುಂದು. ಅವು ಪಂಡ ಗುರು ಪರಂಪರೆಡುಂಡು ಪ್ರಭುಪಾದರ್ ನೆಟ್ ದಾಲ ಚೇಂಜಸ್ ಮಲ್ದಿಜೆರಿಂದು ಬೊಕ್ಕ ಸಾಧನ ಬೊಕ್ಕ ಸರ್ವೀಸ್ ಅವು ಬೊಕ್ಕ ಧರ್ಮಕ್ಷೇತ್ರದ ಬಗ್ಗೆ ಬೊಕ್ಕ ದುರ್ಯೋಧನನ ರಾಜನೀತಿ ವೆರಿ ಗುಡ್ ಬೊಕ್ಕ ನನ್ನದು ಬೇತ ಜನಲ ಕನ್ನಡ ಜೊತೆ. ಎಸ್ ಓಕೆ ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ 8 ಪಾಯಿಂಟ್ಸ್ ಪನ್ನಕ್. ಎಸ್ ಶ್ರೀಲಕ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ದ್ವಾಪರ ಯುಗಗಳು ಕೃಷ್ಣ ಬರ್ಪಿರತೆ, ಅವು ಕಲಿಯುಗಗಳು ಚೈತನ್ಯ ಮಹಾಪ್ರಭು ಅದ್ ಬರ್ಪಿರತೆ. ಬೊಕ್ಕ ಈಗ ಒಂದು ಕೃಷ್ಣ ಗೋವಿಂದ ಪೆತ್ತ ಗೋವಿಂದ ನಮ್ಮ ದಾಯಗ್ ಪೆತ್ತ ಇಂದ್ರಿಯ ನಮ್ ಕಂಟ್ರೋಲ್ ಮಲ್ಪತೆ ಅವು ಗೋವಿಂದ ದಾಯಕ್ ಪುದಾರ ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ಅವು ಒಂಜವೇ ಇಂದ್ರಿಯ. ಕಲಿಯುಗ ಸ್ಟಾರ್ಟ್ ಆದ 1000 ವರ್ಷ ಪುರಾಣ ಅವು ಬಾಕಿ ಪನಾಡೆ ದ್ರೋಣಾಚಾರ್ಯ ದುರ್ಯೋಧನ ಬಗ್ಗೆ ಕಂಪ್ಯಾರಿಸನ್ ಮಲ್ಪುನ ದುರ್ಯೋಧನ ಕಂಪ್ಯಾರಿಸನ್ ಮಲ್ಪೆರ್. ಓಕೆ ಪನಾಡೆ. ನೆಕ್ಸ್ಟ್ ಬೇತೆ ಪಾಯಿಂಟ್ಸ್ ಎರಗಂಡಲ ಗೊತ್ತುಂಡ. ಹರೇ ಕೃಷ್ಣ ಮಾತಾಜಿ. ಬೊಕ್ಕ ವಿಕ್ಟ್ರಿ ಸೈನ್ ವಿಕ್ಟ್ರಿದ ಸೈನ್ ಪನ್ಪೆರ್. ಬೊಕ್ಕ ಅನಾಲಜಿ ಕೊರ್ಪೆರ್ ಕಿ ದುರ್ಯೋಧನನು ಒಂಜಿ ಪಂಡ ಒಂಜಿ ಒಂದು ಭತ್ತದ ಗದ್ದೆಡ್ದು ಒಂಜಿ ಬೊಡ್ಚಾಂಜನ ಅವನೇನು ದೆತ್ತ ಪಾಡ್ಲೆಕ ಕೃಷ್ಣ ದೇವರು ದುರ್ಯೋಧನನ್ ದೆಪ್ಪರಿಗೋಸ್ಕರ ಒಂದು ಯುದ್ಧ ಮಲ್ಪು. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಹರೇ ಕೃಷ್ಣ. ಎಸ್ ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಬೊಕ್ಕ ರಡ್ಡ್ ಕಾರ್ಯ ಉಂಡು ಪಂಡ ಭಕ್ತರನ್ ರಕ್ಷಣೆ ಮಲ್ಪುನ ಬೊಕ್ಕ ದುಷ್ಟರನ್ ಕೆರ್ಪಿನ ಪಂಡ ಕೃಷ್ಣ ಭಕ್ತರ್ ಪಂಡ ಅಕುಲು ರಡ್ಡ್ ಎಟ್ಲ ಒಂದು ತರಬೇತಿ ಅಕುಲ್ಗೆ ತಂದು ಕೊಡು ಪಂದ್. ಓಕೆ ಓಕೆ ಬೊಕ್ಕ ನಮ್ಮ ಒಂಜಿ ಡಿಸ್ಕಷನ್ ಮಲ್ದಿತ್ತೆ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ನಮ್ಮ ಒಂಜಿ ಡಿಸ್ಕಷನ್ ಮಲ್ದಿತ್ತಾತೆ ಬ್ರೇಕ್ಔಟ್ ರೂಮ್ಸ್ ಓ ಡಿಸ್ಕಷನ್. ಎಸ್ ಲತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ.
ಡಿವೋಟಿನಗಳಿಂದ ರಕ್ಷಣೆ ಮಲ್ಪುನ ಬೊಕ್ಕ ಹಿಂಸದ ಬಗ್ಗೆ ರಾಕ್ಷಸ ಕೆರ್ಪುನ. ಎಸ್ ಸ್ವಾತಿ ಮಾತಾಜಿ. ಮಾತಾಜಾರ್ ಪಂಡೆ. ಓಕೆ ಸೇಮ್ ಅದೇ ಹಿಂಸೆ ಮಲ್ಪುನ ಸರಿಯಾ ತಪ್ಪ ಅಂತ ಅವೆನ್ ಮಿಸ್ಯೂಸ್ ಎಂಚ ಮಲ್ಪೇರು ಅವೆನ್ ತೆರಿಯೊಂದತೆ ಪ್ರಭುಪಾದ್ ನಾವು ಸ್ಟೇಟ್ಮೆಂಟ್ ಎಂಚ ಮಿಸ್ಯೂಸ್ ಮಲ್ಪೇರು ಅವೆನ್ ನಮ್ಮ ತೂಯ ಲಾಸ್ಟ್ ಕ್ಲಾಸ್ ರೈಟ್. ಬೊಕ್ಕ ಭಗವಂತನ ಒಂಜಿ ಅರ್ಜುನ ಭಗವಂತಗ್ ದಾದ ಒಂಜಿ ಆದೇಶ ಕೊರ್ಪೆ ದಾದ ಒಂಜಿ ಇನ್ಸ್ಟ್ರಕ್ಷನ್ ಕೊರ್ಪೇರ್. ಓವ್ ಇನ್ಸ್ಟ್ರಕ್ಷನ್ ಹ್ಯಾಂಡ್ ರೈಸ್ ಮಲ್ಪಲೆ ಓವ್ ಇನ್ಸ್ಟ್ರಕ್ಷನ್ ಕೊರ್ಪೇರ್ ಭಗವಂತ ಸಾರಿ ಅರ್ಜುನ ಭಗವಂತಗ ರತನ್ ಒಲ್ಪದಿಲ್ಲ ಅಂತ ಅನ್ಪೇರ್. ಬೇತೆ ಜನ ಐ ವಾಂಟ್ ಆಲ್ ಆಫ್ ದೆಮ್ ಮಾತೆಲ್ಲ ಡಿಸ್ಕಸ್ ಮಾಡ್ಕೊಡ್. ಬೇತೆ ಜನ ಹ್ಯಾಂಡ್ ರೈಸ್ ಮಾಡ್ಕೊಡ್. ಎಸ್ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ರಥನು ರಡ್ಡು ಸೈನ್ಯದ ಮಧ್ಯೆ ಹೊಡೆದು ಇವರ ಪನ್ಪೇರು ಐಟಾರು ವೀಕ್ಷಣೆ ಮಲ್ಪರ ಬೋಡದು ಏರು ಉಳ್ಳೇರು ಎನ್ನ ನೆಟ್ ಪಾಲ್ ದಾಕುಲು ಏರಿಜ್ಜೀರ್ ಅಂಚ ವೀಕ್ಷಣೆ ಮಲ್ಪರ ಬೋಡದು ರಡ್ಡು ಸೈನ್ಯದ ಮಧ್ಯೊಡು ಎನ್ನ ರಥನುಂತಲೆಂದು ಪನ್ಪೇರು. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ಎಸ್ ಓಕೆ ಥ್ಯಾನ್ ಸ್ಕ್ರೀನ್ ಶೇರ್ ಮಾಡ್ಸ. ಅಕ್ಷತಾ ಮಾತಾಜಿ ಜಸ್ಟ್ ಹ್ಯಾಂಡ್ ರೈಸ್ ಮಲ್ಪುನಾಗ ಅನ್ಮ್ಯೂಟ್ ಮ್ಯೂಟ್ ಮಲ್ಪುಲ ಸ್ಕ್ರೀನ್ ಶೇರ್ ಮಲ್ಪ. ನನ್ನ ಲ್ಯಾಪ್ಟಾಪ್ ಚೂರ್ ಒಂದು ಲೆಟ್ಸ್ ಸಿ. ಪ್ರಭುಪಾದ್ ಕಿ ಜೈ. ಓಕೆ ಒಂದೇ ನಮ್ಮ ಇತ್ತೆ ತೂಯಾತೆ ಜಸ್ಟ್ ರೀಕ್ಯಾಪ್ ಮಲ್ಲೆ ವಿಮರ್ಶೆ. ಮುನ್ನಡಿಯಲ್ಲಿ ಬಹಿರಂಗ ಪಡಿಸಿರುವ ಪ್ರಭುಪಾದರ ಮನಸ್ಥಿತಿ ಮತ್ತು ಧ್ಯೇಯ ಅಂಶಗಳು. ಫಸ್ಟ್ ನಮ್ಮ ಮೂಡ್ ಅಂಡ್ ಮಿಷನ್ ದಾಯಿಗ್ ಬರೆತ ಒಂದು ಭಗವದ್ಗೀತಾ ಆಸ್ ಇಟ್ ಈಸ್ ಅವೆನ್ ನಮ್ಮ ತೂಯ ಆಯ್ತ. ಬೊಕ್ಕ ಫಸ್ಟ್ ಚಾಪ್ಟರ್ 1 to 22 ಶ್ಲೋಕನ ನಮ್ಮ ತೂಯ ಅಲ್ಪಲ ವಿಮರ್ಶೆ ನೋಟ ಬೇತೆ ಬೇತೆ ಒಂಜಿ ವಿಮರ್ಶೆನ್ ತೂಯ. ಫಸ್ಟ್ ಗ ಬ್ರಾಹ್ಮಣ ಉದಾರ ಸ್ವಭಾವ ಏರೋ ಒಂಜಿ ದ್ರೋಣಾಚಾರ್ಯನ ಮುಂಚಿ ಒಂದೆಂತು ಏನಮ್ಮ ರೈಟ್. ಐತ ಬೊಕ್ಕ ದುರ್ಯೋಧನ ರಾಜನೀತಿ ನಿಕಲ್ ಪಂಡಾರ. ಐತ ಬೊಕ್ಕ ವಿನ್ ಆಪುನ ಒಂಜಿ ಸನ್ನಿಯದಾದ ಉಂಡು ಅವು ಮಾತ ಅರ್ಜುನನ ಧ್ವಜದಲ್ಲಿ ಹನುಮಂತನ ಚಿತ್ರ. ಬೊಕ್ಕ ಭಗವಂತ ಶ್ರೀಕೃಷ್ಣನು ಅರ್ಜುನನ ಆದೇಶ ಪಂಡಾರು ಮತ್ತೆ ರಥಂ ಸ್ಥಾಪಯಮೆ ಅಚ್ಯುತ ಯುದ್ಧ ಭೂಮಿದ ಮಿಡಲ್ಡ್ ದೀಲೆ ಅಂತ. ಆಯ್ತ ಬೊಕ್ಕ ನಮ್ಮ ವೈಷ್ಣವರು ಮತ್ತು ಹಿಂಸಾಚಾರಕ್ಕೆ ಸಂಬಂಧಿಸಿದಂತೆ ಪ್ರಭುಪಾದರ ಹೇಳಿಕೆಯನ್ನು ತಪ್ಪಾಗಿ ಅನ್ವಯಿಸುವುದರಿಂದ ಉಂಟಾಗುವ ಪರಿಣಾಮಗಳನ್ನು ಚರ್ಚಿಸಲಾಯಿತು. ಓಕೆ ಅವೆಲ್ಲ ನಮ್ಮ ಚರ್ಚೆ ಮಾಡ್ತಾ ಆಯ್ತ. ಅಧ್ಯಾಯ 11 ವಿಮರ್ಶೆಗಳು ಅಧ್ಯಾಯ 1 ಆಯ್ತ. ಒಂಜಿ ಧೃತರಾಷ್ಟ್ರನ ಅನುಮಾನ ದಾದ ಅನುಮಾನ ಇತ್ತಂಡ್ ಹ್ಯಾಂಡ್ ರೈಸ್ ಮಾಡ್ಕೊಳ್ಳಿ. ದಾದ ಅನುಮಾನ ಇತ್ತಂಡ್ ಮಮತಾ ಮಾತಾಜಿ. ಧರ್ಮಿಷ್ಠ ಕುರುಕ್ಷೇತ್ರ ಧರ್ಮ ಭೂಮಿ ಆಯ್ನ ಕುರುಕ್ಷೇತ್ರ ಧರ್ಮಿಷ್ಠರ ಆಯ್ನ ಪಾಂಡವೇರು ಯುದ್ಧ ಹೊಡ್ದು ಪಿರ ಪೋಪೆರ ಅತ್ ಬಂದು ಅದ ಡೌಟ್ ಇತ್ತು ಯುದ್ಧ ರಾಜ ಆಗ್ತಾರ. ಓಕೆ ಎಸ್ ಥ್ಯಾಂಕ್ ಯು. ಅವೊಂಜಿ ಅವ್ರಿಗೆ ಡೌಟ್ ಇತ್ತಂಡ ಬೊಕ್ಕ ಫಿಯರ್ ಅಂಡ ಪೋಡಿಗೆಲ್ಲ ಇತ್ತಂಡ ಎಂಚ ಮಾಡ್ಫೇರು ಅಂತ. ಎಸ್ ವೆರಿ ಗುಡ್. ಎಸ್ ಇಂಕ ಎರಡಲ್ಲ ಮ್ಯೂಟ್ ಅನ್ಮ್ಯೂಟ್ ಮಲ್ಪುನಕಲ್ ಬೋರ್ಡ್ ಬಿಕಾಸ್ ಏನ್ ಮೊಬೈಲ್ ಶೇರ್ ಮಲ್ಪುನಾಗ ಎಂಕ್ ಗಡಿಗೋರ ಮುಲ್ಪ ಬರ್ರ ಆಪುಜಿ. ಸೊ ಐ ವಾಂಟ್ ಕೋ ಹೋಸ್ಟ್ ಯು ಕ್ಯಾನ್ ಮ್ಯೂಟ್ ಅಂಡ್ ಅನ್ಮ್ಯೂಟ್ ಎರಡಲ್ಲ ಮಲ್ಪೋಲಿ ಹ್ಯಾಂಡ್ ರೈಸ್ ಮಲ್ಪುನಾಗ. ಓಕೆ ಆಶಾ ಮಾತಾಜಿ ಇರೆನ್ಲ ಕೋ ಹೋಸ್ಟ್ ಮಲ್ದೆ ಮ್ಯೂಟ್ ಅನ್ಮ್ಯೂಟ್. ಓಕೆ ನೆಕ್ಸ್ಟ್ ದುರ್ಯೋಧನ ರಾಜನೀತಿ ನಮ್ಮ ತೂಯ ಮತ್ತೆ ಬೇತೆ ಬೇತೆ ಒಂಜಿ ಸ್ಟೇಟ್ಮೆಂಟ್ಸ್ ಕೊರ್ಪೆರ್ ಆಯ್ತಾ ಒಂಜಿ ತೂದ್ ನಮಗ್ ಗೊತ್ತಾಪುಣ ಎಂಚ ಪಂಡ. ಸೊ ಆರ್ ಪಂಡ ರಾಜನೀತಿ ಒಂಜಿ ಜನಟ ಒಂಜಿ ಟೈಪ್ ನನ್ನ ಜನಟ ನನ್ ಟೈಪ್ ಅಂಚ ಟೈಪ್. ಈವನ್ ಒಂಜಿ ಎಕ್ಸಾಂಪಲ್ ಕೊರ್ದಿತ್ತೆ ಎಂಚ ಪಂಡ ಏರೋ
ವಿಕರ್ಣ ಐಗ್ಲ ಮಹಾರಥಿ ಅಂತ ಬಂದಿತ್ತೆ ನಿಖಿಲ್ ಪಂಡ ದಾಯಗ ಅಂತ. ಸೊ ಅಂಚಿನ ಮಾತ ರಾಜನೀತಿ ಬೊಕ್ಕ ಪಾಂಡವರ ವಿಜಯಕ್ಕೆ ಸನ್ನೆ ಬೊಕ್ಕ ಐತ ಬೊಕ್ಕ ಐನಿತ ಚಾಪ್ಟರ್ ನಮ್ಮ ಶ್ರೀಕೃಷ್ಣ ಎಂಚ ಭಕ್ತವತ್ಸಲ ಅಂದ ಐತ ಬೊಕ್ಕ ಯುದ್ಧ ಮಾಡದಿರಲು ಕೊಟ್ಟ 4 ಕಾರಣಗಳು ಪಂಡ. ಒಂದು ಫಸ್ಟ್ ಚಾಪ್ಟರ್ 4 ಕಾರಣ ಉಂಡು ಬೊಕ್ಕ ಸೆಕೆಂಡ್ ಚಾಪ್ಟರ್ 1 ಕಾರಣ. ಸೊ ಟೋಟಲ್ 5 ಕಾರಣ ಉಂಡು ಅಣ್ಣ ನಮ್ಮ ಇತ್ತೆ ಅವ್ 4 ಕಾರಣನ ಇನಿತುಯ್ ಧರ್ಮಕ್ಷೇತ್ರೆ ಓಕೆ ಕೋಡೆ ನಮ್ಮ ತೂದೆ ಐತ ಬೊಕ್ಕ ಐತೆ ನೆಕ್ಸ್ಟ್ ಒಂಜಿ ಎಸ್ ಆದೇಶ್ಯತೆ ಚ ಇಮಂ ಧರ್ಮ್ಯಂ ಸಂವಾದಮಯಾವಯೋ ಜ್ಞೇನ ತೇನಾಹಮಿಷ್ಟ ಸಮ್ಯೇತಿ ಮೇ ಮತಿಹಿ. ಓಕೆ ಧರ್ಮಂ ಸಂವಾದಂ ಮತ್ತೆ ನಮ್ಮ ಈ ಪವಿತ್ರ ಸಂಭಾಷಣೆಯನ್ನು ಯಾರು ಅಧ್ಯಯನ ಮಾಡುವನು. ಓಕೆ ನಿಖಿಲ್ ಮಾತೈತೆ ಅಧ್ಯಯನ ಮಲ್ತೊಂದಿಲ್ಲಾರು ಓ ಸಂಭಾಷಣೆ ಭಗವದ್ಗೀತೆ ಅತ್ತೆ ಅವನು ತನ್ನ ಬುದ್ಧಿಶಕ್ತಿಯಿಂದ ನನ್ನನ್ನು ಪೂಜಿಸುತ್ತಾನೆ. ಒಂದು 18th ಚಾಪ್ಟರ್ ಬರುತ್ತೆ ಇತ್ತ ಒಂದು ಮುಲ್ಪ ದಾಯಿಗೆ ಬರ್ತೀನಿ ಬಿಕಾಸ್ ನಮ್ಮ ಕೆಲವರ ಎನ್ನುವ ಫಸ್ಟ್ ಚಾಪ್ಟರ್ ಇಸ್ ಅ ವೇಸ್ಟ್ ದಾಯಿ ಕಲ್ಪೊಡ್ ಫಸ್ಟ್ ಚಾಪ್ಟರ್ ರೈಟ್ ಕೃಷ್ಣ ಅಂತೂ ಪಾತಿರುಜಿರ್. ಸೊ ವೈ ಶುಡ್ ಐ ಲರ್ನ್ ಭಗವದ್ಗೀತಾ ನಾನು ಫಸ್ಟ್ ಚಾಪ್ಟರ್ ಡೈರೆಕ್ಟ್ ಅಂಡ್ ಸೆಕೆಂಡ್ ಚಾಪ್ಟರ್ ಪೋಪೆ ಬಟ್ ನೋ ಈವನ್ ದೋ ಕೃಷ್ಣ ಇಸ್ ನಾಟ್ ಸ್ಪೀಕಿಂಗ್ ಮುಲ್ಪ ಕೃಷ್ಣ ಪಾತರುಂದಿಜ್ಜ ಆಂಡಲ ಆರುಂಚಿ ನಮಕ್ ನಮ್ಮ ಕೋಡದ ಮುರಾಣಿದ ಕ್ಲಾಸ್ ಪ್ಯಾರಫಿನೆಲಿಯ ಪಂಡ ಕೃಷ್ಣ ಎಂಚ ಕನೆಕ್ಟ್ ಆಪರ್ ಅವಲ ಇಂಪಾರ್ಟೆಂಟ್. ಓಕೆ ನಾವೇನ್ ಮುಲ್ಪ ಪೂಜಿಸುತ್ತಾನೆ. ಇತ್ತ ಭೀಷ್ಮ ದ್ರೋಣ ಪ್ರಮುಖ ಇತ್ತ ಅರ್ಜುನ ಪನ್ಪೆರತೆ ಕೃಷ್ಣಗ ರಥನ್ ಸ್ಥಾಪನೆ ಮಲ್ಪು ಮದ್ಯಡ್ ಸ್ಥಾಪನೆ ಮಲ್ಪು ಅಪ್ಪ ಕೃಷ್ಣ ಒಲ್ಪ ಪೋದುಂತಾವೇರು ಏರ್ನ ಒಂಜಿ ದುಂಬು ಪೋದುಂತಾವೇರು ಹ್ಯಾಂಡ್ ರೈಸ್ ಮಲ್ಪುಲೆ ಅನ್ಮ್ಯೂಟ್ ಮಲ್ಪುಲೆ ಮಾತಾಜಿ. ಏರ್ನ ದುಂಬು ಪೋದುಂತಾವೇರು ಭೀಷ್ಮ ಪಿತಾಮಹ ಬೊಕ್ಕ ದ್ರೋಣಾಚಾರ್ಯ ಅಕುಲ್ಪುರ ಇಟ್ಟಿನಲ್ಪ ಪೋದುಂತಾವೆ ನಂಚ ದಾಯಿಗೆ ಮಲ್ಪೇರು ಆರ್ನ ಎದುರಿಗೆ ಪೋದು ದಾಯಿಗೆ ಉಂಟಾವೇರು ಅಕುಲು ಅರ್ಜುನಗ್ ಮಸ್ತ್ ಪ್ರಿಯ ಆಯ್ನಕುಲು ಒಂಜಿ ಆರ್ನ ಅಜ್ಜೆ ಬೊಕ್ಕ ಒಂಜಿ ಆರ್ನ ಗುರು. ಹಾ ಐಟ್ ಆರ್ನ ಮನಸ್ಸು ಎಂಚ ವಿಚಲಿತ ಆಪುನಂದಂಚ ಅವಲ್ಪೊಂದುಂತಾವೆರು. ಒಂದು ಮಾತ ಕೃಷ್ಣನ ಒಂಜಿ ಅರೇಂಜ್ಮೆಂಟ್ ಅತ್ತೆ ಅರ್ಜುನ ಬಾಯ್ಡ್ ಕನ್ಫ್ಯೂಷನ್ ಆದ್ ಬರೋದಾಂಡ ದಟ್ ಇಸ್ ದ ಕೃಷ್ಣಸ್ ಅರೇಂಜ್ಮೆಂಟ್. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ಭೀಷ್ಮ ಮತ್ತು ದ್ರೋಣರ ಮುಂದೆ ಭೀಷ್ಮ ಬೊಕ್ಕ ದ್ರೋಣಾಚಾರ್ಯನ ದುಂಬು ಪೋದು ಕೃಷ್ಣ ರಥನ್ನು ಉಂತಾವೆರು. ಪಶ್ಚೇತಾನ್ ಸಮವೇತಾನ್ ಪುರೋತಿ ಇಲ್ಲಿ ನೆರೆದಿರುವ ಕೌರವರನ್ನು ನೋಡು. ನಮ್ಮ ಪನ್ಪ ಫಸ್ಟ್ ಚಾಪ್ಟರ್ ಕೃಷ್ಣ ಪಾತಿರ್ದಾರ ಎಸ್ ಆರ್ ಕೃಷ್ಣ ಪಾತಿರ್ದಾರ ಫಸ್ಟ್ ಚಾಪ್ಟರ್ ಪಾತಿರ್ದು ಜೇರ್ ಆಂಡಲ ಯಾನ್ ಪನ್ಪಾರ್ ಪಾತಿರ್ದು ಕೃಷ್ಣ ಫಸ್ಟ್ ಚಾಪ್ಟರ್ ಒಂದು ಶ್ಲೋಕಡ್ ಆರ್ ಪನ್ಪೇರ್ ದ್ರೋಣಾಚಾರ್ಯ ಬೊಕ್ಕ ಭೀಷ್ಮಾಚಾರ್ಯನ ಎದುರು ಪೋದು ರಥ ಉಂತಾವಿರುತ್ತೆ ಅಲ್ಪ ಕೃಷ್ಣ ಪಾತಿರ್ವೇರು ಎಂಚ ಪಂಡ ಒಂದು ಸಂಜಯ ನಮಕ್ ಪರಂದುಲ್ಲೆ. ಸೊ ಕೃಷ್ಣ ಡೈರೆಕ್ಟ್ ಆದ್ ಪಾತುರುಂದಿಜ್ಜೇರ್ ಭಗವದ್ಗೀತಾಡ್ ಸಂಜಯನ ಮುಖಾಂತರ ಆರ್ ಎಂಚ ಪಂಡ ನಮ ಪನ್ಪತ್ತೆ ಆರಂಚ ಪಂಡೇರ್ಗೆ ರೈಟ್ ನಮಕ್ ಡೈರೆಕ್ಟ್ ಆದ್ ಪಂತಜೆ ಥರ್ಡ್ ಪಾರ್ಟ್ ಹಿಡ್ದು ನಮ ಕೇಂದಿನ್. ಸಿಮಿಲರ್ಲಿ ಕೃಷ್ಣ ಡೈರೆಕ್ಟ್ ಆದ್ ಒಂದು ಭಗವದ್ಗೀತಾಡ್ ಎಂಚ ಬಾಕಿ ಶ್ಲೋಕದ ಲೆಕ್ಕ ಪನೊಂದಿಜ್ಜರ್ ಭಗವಾನ್ ವಾಚ್ ಅಂತ ಪನೊಂದಿಜ್ಜರ್ ಅಂಡ್ ಆರ್ ಅರ್ಜುನಾಗ ಅಲ್ಪ ರಥನ್ ಉಂತಾದಾರ್ ಪಂತೇರ್ ಅರ್ಜುನ ತೂಲ ಎದುರುದ ಪಾರ್ಟಿ ನೀ ತೂಲ ಮಾತೆರನ್ಲ. ಸೊ ಹಿ ಸ್ಪೀಕಿಂಗ್ ಓಕೆ. ಸೊ ಕೃಷ್ಣ ಪನೊಂದಿಲ್ಲೆ. ಸೊ ಇವನ್ ಫಸ್ಟ್ ಚಾಪ್ಟರ್ ಕೃಷ್ಣ ಪಾತಿರ್ದೇರ್ ಜಸ್ಟ್ ದ ಥಿಂಗ್ ಇಸ್ ನಮಕ್ ಗಮನಗ ಪೋತುಜಿ ಸರಿಯಾದ ಆತೆ. ಓಕೆ ನಮ್ಮ ಕರೆಕ್ಟ್ ಆದ ಭಾವಾರ್ಥ ಅವಕ್ಕ ಅನುವಾದ ಓದುಂಡ ನಮಗ್ ಗೊತ್ತಾಪುನ್ ಕೃಷ್ಣ ಪಾತಿರ್ದೇರ್ ಒಂಜೇ ಒಂದ್ ಸೆಂಟೆನ್ಸ್ ಒಂದೇ ಮುಕ್ಲೇನ್ ಮಾತ ತೂಲ ಅರ್ಜುನ ಆತ್ ಪಣ್ತೀನಿ ಫಸ್ಟ್ ಚಾಪ್ಟರ್ ಆತೆ. ಓಕೆ 1.25 ಆಯ್ತಾ ಬೊಕ್ಕ ಮುಲ್ಪ ನಮ್ಮ ತೂಪಿನಂಚ ಪಂಡ ಇತ್ತ ಒಂಜಿ ಶ್ರೇಷ್ಠ ಕ್ವಾಲಿಟೀಸ್ ಅರ್ಜುನ ನಮಕ್ ಪನ್ಪ ಅರ್ಜುನ ಆರಂಚ ದಾಯಿಗ್ ಮಲ್ತೀನಿ ಫೇಲ್ಯೂರ್ ಲೆಕ್ಕ ತೋಜ್ವೇರ್ ಯುದ್ಧ ಭೂಮಿಗ್ ಬತ್ ಲಾಸ್ಟ್ ಮಿನಿಟ್ ಬಲ್ಪುನ ಒಂಜಿ ಫೇಲ್ಯೂರ್ ಲೆಕ್ಕ ಆನಲ ನಮ ಪನ್ಪ ಆರ್ ಫೇಲ್ಯೂರ್ ಈ ಸ್ಟಿಲ್ ವೆರಿ ಗುಡ್ ಪರ್ಸನ್ ದಾಯಿಗ್ ಪಂಡ
ಒಂಜಿ ಬುಲ್ಪುನದಾದ ಉಂಡು that may be a weakness of somebody but it's also ಸಾಫ್ಟ್ ಹಾರ್ಟೆಡ್ನೆಸ್ ತೋಚ್ಪೌಂಡ್ ಒಂಜಿ ಹೊರದಾದಂಡ್ ಪ್ರಭುಪಾದ್ನ ಎದುರು ಒಂಜಿ ಡಿವೋಟಿ ಅತ್ತಾಯ್ ಜಸ್ಟ್ ಪ್ರಭುಪಾದ್ನ ಎದುರು ಆ ಏತ್ ಮಲ್ಲ ಅಂತ ತೋಚ್ಪಾರ ಬತ್ತಿತ್ತೆ ಓಕೆ ಬತ್ತಿತ್ತೆ ಅಲ್ಪ ಸೊ ಆ ಏತ್ ಮಲ್ಲ ಅಂತ ತೋಚ್ಪಾರ ನೆನೊಂದ್ ಸೈಡ್ ಡಿವೋಟಿ ಇತ್ತು ಪ್ರಭುಪಾದ್ನ ಒಂಜಿ ಡಿಸೈಪಲ್ ಶಿಷ್ಯ ಇತ್ತಾರ ಒಂಜಿ ಸೈಡ್ ಎಂಬೆ ಇತ್ತೆ ಆಯ್ ಪಂಡೆಗೆ ಪ್ರಭುಪಾದ್ ಏನಂತೂಲೆ ಯಾನ್ ಒಂಚಿ ಬೊಟ್ಟು ಕಣ್ಣದ ನೀರ್ ಬುರ್ಪುಜಿ ನನ್ನ ಒಂದೆಟ್ ಕಣ್ಣಿಡ್ದು ಯಾನ್ ಏರೆಗ್ಲ ಇನ್ನಿತ್ತ ಮುಟ್ಟ ಬುಲ್ತುಜೆ ಯಾನ್ ಇನ್ನಿತ್ತ ಮುಟ್ಟ ಏರೆಗ್ಲ ಸ್ಮೈಲ್ ಕೊರ್ತುಜೆ ಪಂಡ ಯಾನ್ ಏತಿ ಎಡ್ಡೆ ಸನ್ಯಾಸಿ ಆವೋಲಿ ಬಿಕಾಸ್ ಅಕ್ಕಲ ಎಂಚ ಪಂಡ ಸನ್ಯಾಸಿ ಪಂಡ ದಾಲ ಉಪ್ಪುಜಿ ಸ್ಪಿರಿಚುವಾಲಿಟಿ ಆಧ್ಯಾತ್ಮಿಕ ಲೈಫ್ ಬತ್ತಿ ಬೊಕ್ಕ ಸ್ಮೈಲ್ ಲೈಜಿ ಕನ್ನಡಿ ನೀರ್ಲ ಬರ್ಪುಜಿ ಅಂಚಿನ ಮಾತ ಇಮ್ಯಾಜಿನೇಷನ್ ಜನಕ್ಲನ ಅತೆ ಸೊ ಈ ಥಾಟ್ ಅವ್ ಮಾತ ವೀಕ್ನೆಸ್ ಸ್ಪಿರಿಚುವಾಲಿಟಿ ಆಧ್ಯಾತ್ಮಿಕ ಜೀವನಕ್ಕೆ ಬತ್ತಿ ಬೊಕ್ಕ ದಾದ ಮಲ್ಪೊಡು ನಮ್ಮ ಸ್ಟ್ರಾಂಗ್ ಅದು ಕೊಡು ಬೊಕ್ಕ ಕನ್ನಡಿ ನೀರು ಮಾತ ಬರ್ರೇಜಿ ಆ ಸೈಡ್ ಡಿವೋಟಿ ಪಂಡೆಗೆ ಅಂಚದಾಲ ಇಜ್ಜಿ ಪ್ರಭುಪಾದ ಎಂಕ್ ಏನ್ ಮಸ್ತ್ ಸಾಫ್ಟ್ ಹಾರ್ಟೆಡ್ ಎಂಕ್ ಚೂರ್ ಏರಂಡಲ ಪಂಡೆ ಪಂಡ ಭಗವಂತನನ್ ತೂಂಡ ವಿಗ್ರಹನ್ ತೂಂಡ ಯಾನ್ ಬುಲ್ಪರ ಸ್ಟಾರ್ಟ್ ಮಾಡ್ತ ಪ್ರಭುಪಾದ್ ಯಾನ ಆತ್ ಸ್ಟ್ರಾಂಗ್ ಇಜ್ಜಿ ಅಂದ್ ಪಂಡೆಗೆ ಸೊ ಪ್ರಭುಪಾದ್ ಪಂಡೆಗೆ ಮೇರ್ ಪಂಡರಿ ಸೊ ಸಿ ಪ್ರಭುಪಾದ್ ಹಿ ಸೋ ವೀಕ್ ಐ ಜಸ್ಟ್ ತೂಂಡ ಐ ಬುಲ್ಪ ಯಾನ್ ತುಲೆ ಏತೊಂಜಿ ಸೋ ಸ್ಪೆಷಲ್ ಅಂದ್ ಪಂಡೆಗೆ ಪ್ರಭುಪಾದ್ ಪಂಡೆ ಬೆಟರ್ ದ್ಯಾನ್ ಯು ಇಸ್ ದಟ್ ಡಿವೋಟಿ ದಾಯಿಗೆ ಎಟ್ಲೀಸ್ಟ್ ಐ ಬುಲ್ಪೆ ಭಗವಂತಗೋಸ್ಕರ ನಿಕ್ ಕಣ್ಣಿಡ್ಲ ನೀರ್ ಬರ್ಪುಜತ ಅಂದ್ ಪಂಡರ್ಗೆ ಸೊ ವಿ ಶುಡ್ ಕ್ರೈ ನಮಕ್ ಬುಲ್ಪೊಡು ನಮ್ಮ ಭಗವಂತನ ಬಗ್ಗೆ ಎನ್ನದು ಬುಲ್ಪೊಡು ಆಂಡ ನಮ್ಮ ಜಾಸ್ತಿ ಆದ ಮುಲ್ಪ ತೂಪ ಎಂಚ ಪಂಡ ನಮ್ಮ ನೆಕ್ಕೋಸ್ಕರ ಮೆಟೀರಿಯಲ್ ಒಂದಕ್ಕೋಸ್ಕರ ಬುಲ್ಪುನ ಭಗವಂತಗೋಸ್ಕರ ಬುಲ್ಪುಜ ಸೊ ವಿ ಶುಡ್ ಕ್ರೈ ಫಾರ್ ಲಾರ್ಡ್ ಭಗವಂತ ಈರೊಂಜಿ ಎಂಕ್ ಸಾದಿ ಮಲ್ತ್ಪುರ್ಲ ಐತ್ ಅಂಚ ಇತ್ತೆ ಅರ್ಜುನಲ ಮುಲ್ಪ ಬುಲ್ತೇರ್ ಕಣ್ಣಡಿ ನೀರ್ ಬರೊಂದಿತ್ತ ಯುದ್ಧ ಭೂಮಿ ತೂದು ಕಣ್ಣಡಿ ನೀರ್ ಬರೊಂದಿತ್ತ ಬಟ್ ದಟ್ ಈಸ್ ಔಟ್ ಆಫ್ ಕಂಪ್ಯಾಷನ್ ಆಂಡ ಅವ್ ಕರುಣೆ ಆರ್ ಒಯ್ಕ್ ಏರೆಗೋಸ್ಕರ ತೊಚ್ಕೊಂದಿಲ್ಲೇರ್ ಫಾರ್ ಮೆಟೀರಿಯಲ್ ಥಿಂಗ್ ಎನ್ನ ಗುರು ಎನ್ನ ಮಾತ ಬ್ರದರ್ಸ್ ಎನ್ನ ಜನಕಲ್ ಜಸ್ಟ್ ಐಕೋಸ್ಕರ ಆರ್ ಕಣ್ಣಡಿ ನೀರ್ ಬರೊಂದುಂಡು ಆರ್ ಉಲೈದ ಆತ್ಮಂತು ಒಂದಿಜ್ಜರ್ ಓಕೆ ಸೊ ಅವೇನ್ ಮುಲ್ಪ ಅರ್ಜುನ ಯುದ್ಧ ಮಾಡದಿರಲು ಕೊಟ್ಟ 4 ಕಾರಣ ಓವ್ ಮಾತ 4 ಕಾರಣ ಎಸ್ ಓವ್ ಎಸ್ ಸುಕನ್ಯಾ ಮಾತಾಜಿ ಅನ್ಲೆ ಹರೇ ಕೃಷ್ಣ ಮಾತಾಜಿ ಒಂಜಿ ದಯೆ ಬೊಕ್ಕ ಖುಷಿ ಇಜ್ಜಿ ಬೊಕ್ಕ ಒಂಜಿ ಪಾಪ ಆಪುಂಡು ಬೊಕ್ಕ 4th ಒನ್ ಮತ್ಲಬ್ ಕುಟುಂಬ ನಾಶ ಆಪುಂಡು ಬಂದು ಓಕೆ ಕುಟುಂಬ ನಾಶ ಆಪುಂಡು ಓಕೆ 4th ಒನ್ ಬೊಕ್ಕ 5th ಒನ್ ಒಲ್ಪೊಂಡು ಓ ಚಾಪ್ಟರ್ ಉಂಡು 5th ಒನ್ 5th ಒನ್ ಓ ಮಾತಾಜಿ ಗೊತ್ತುಜಿ ನಾಲ್ ಓಕೆ ನೆಕ್ಸ್ಟ್ ಏರೆಗಾಂಡಲಕ್ಕೆ ಅನ್ಗ ಬೇತೆ ಸ್ವಾತಿ ಮಾತಾಜಿ 5th ಒನ್ ಗೊತ್ತುಜೆ ಎಸ್ ಮಮತಾ ಮಾತೆ ಚಾಟ್ ಬಾಕ್ಸ್ ಬರತಾರೆ ಇಂಡಿಸಿಷನ್ ಎಸ್ ಪ್ರಮಿಳಾ ಮಾತಾಜಿ ಅನ್ಲೆ ಇನ್ನ ಬಾಯ್ದಕ್ಕೆ ನಿರ್ಧಾರ ಮಲ್ಪರ ಅಪ್ಪುಜಿ ಮಾತಾಜಿ ಅವರಿಗೆ ಇಂಡಿಸಿಷನ್ ವೆರಿ ಗುಡ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಓಕೆ ನನ್ನ ವಾಯ್ಸ್ ಬರುಂದುಂಡತೆ ಓಕೆ ಎಸ್ ಅವು 9 ಕಾರಣ ಓಕೆ ಇತ್ತೆ ನಮಗ್ ಗೊತ್ತಾವಡು ಅಲ್ಪ ಓವು ಒಂಜಿ ಒಂದುಂಡು ಸೆಕ್ಷನ್ಸ್ ಉಂಡು ಅವಲ ನಮಗ್ ಸರಿಯಾದ ಗೊತ್ತಾವಡು ಅದಕ್ಕೋಸ್ಕರ ನಮ್ಮ ಕರೆಕ್ಟ್ ಆದ ನಮಕ್ ಒಂಜಿ ಸೆಕ್ಷನ್ ಸರಿಯಾದ ಗೊತ್ತಾವಡು ಓವು ಶ್ಲೋಕಾಡು ಓವು ಒಂಜಿ ಬರ್ಕೊಂಡು ಅಂದ್ ಓಕೆ ಇತ್ತೆ ನಿಕ್ಲ ಮಾತ ಒಂಜಿ ಬುಕ್ ಉಂಡತೆ ರೈಟ್ ಮತ್ತೆ ಇದು ತೂಲೆ ಒಲ್ಪ ದಾದ ಉಂಡು ಯಾನ್ ಶ್ಲೋಕದ ನಂಬರ್ ಪಂಪೆ ನಿಕ್ಲ ಅವೇನು ಓಪನ್ ಮಲ್ದು ತೂಲೆ ವರ ಓಕೆ ಶ್ಲೋಕನ್ ಓ1
ಫಸ್ಟ್ ಒನ್ ಸಹಾನುಭೂತಿ, ಅನುಕಂಪ 1.27 ನೋಡಿ ಬರ್ಕೊಂಡು ಆಯ್ತಾ. ಬೊಕ್ಕ ಆನಂದವಿಲ್ಲ. ಓಕೆ, ಆನಂದವಿಲ್ಲ ಆರ್ ಪನ್ಪೇರ್ ಐ ಹ್ಯಾವ್ ನೋ ಎಂಜಾಯ್ಮೆಂಟ್. ಇಂಕ ಎಂಜಾಯ್ಮೆಂಟ್ ಪನ್ಪಿನ ಒಂದು ತಿಕ್ಕೊಂದಿಜ್ಜಿ ಯಾನೊಂದು ಮಾತ ವಿನ್ನಾತ ಅಂಡ ಎಂಜಾಯ್ಮೆಂಟ್ ತಿಕ್ಕೊಜ್ಜಿ ಅಂತ ಪನ್ಪೇರ್ ಆಯ್ತಾ. ಬೊಕ್ಕ ಪಾಪ ಚಟುವಟಿಕೆಯ ಭಯ, ಬೊಕ್ಕ ವಂಶ ನಾಶ ಒಂದು 4 ಫಸ್ಟ್ ಚಾಪ್ಟರ್ ಬರ್ಕೊಂಡು. ಓಕೆ ಆಯ್ತಾ. ಬೊಕ್ಕ 1.27 ಫಸ್ಟ್ ಒನ್ ಸಹಾನುಭೂತಿ ಆಯ್ತಾ. ಬೊಕ್ಕ ಆನಂದವಿಲ್ಲ ಪನ್ಪಿನ 1.30 to 35. ಪಾಪ ಚಟುವಟಿಕೆಯ ಭಯ 1.36, 44, 45 ಬೊಕ್ಕ ಈವನ್ ಸೆಕೆಂಡ್ ಚಾಪ್ಟರ್ ಲ ಕಂಟಿನ್ಯೂ ಹಾಕೊಂಡವು. ಬೊಕ್ಕ ವಂಶ ನಾಶ 1.37 43 ಮುಟ. ಓಕೆ ಇತ್ತ ಸಹಾನುಭೂತಿ ಒಂಜೊಂಜಿ ನಮ್ಮ ಅನಲೈಸ್ ಮಾಡ್ಕೋಯಿ ಎಂಚ ಅಂದ್ ಕೃಪಯ ಕೃಪಾ ತೊಚ್ಪಾಲೆ ಭಗವಂತ ಅಂದ್ ಪನ್ಪೆರ್. ಕೃಪಯ ಕೃಪೆಯಿಂದ ಪರಯ ಉತ್ತಮ ಶ್ರೇಣಿಯ ಅವಿಷ್ಠೋ ಆಕ್ರಾಂತನಾಗಿ. ಓಕೆ ಕುಂತಿಯ ಮಗನಾದ ಅರ್ಜುನನು ಈ ಎಲ್ಲ ವಿವಿಧ ಶ್ರೇಣಿಯ ಸ್ನೇಹಿತರನ್ನು ಮತ್ತು ಸಂಬಂಧಿಕರನ್ನು ಕಂಡಾಗ ಅವನು ಕರುಣೆಯಿಂದ ತುಂಬಾ ಭಾವ ಪರವಶ ನಾಶನಾದನು. ಸೊ ಅರ್ಜುನ ಇಸ್ ಅ ಸಾಫ್ಟ್ ಹಾರ್ಟೆಡ್ ಪರ್ಸನ್. ನೆಟ್ ಗೊತ್ತಾಪುಂಡು ನಮಕ್ ಆರ್ ಏತ್ ಒಂಜಿ ಸಾಫ್ಟ್ ಹಾರ್ಟೆಡ್ ಪರ್ಸನ್ ಹೃದಯ ಏತ್ ಕೋಮಲ ಉಂಡು ಆಂಡ ಮುಲ್ಪ ಒಂಜಿ ಅನಾಲಿಸಿಸ್ ಕೊರ್ಪೆರ್ ಆರ್ ಕರುಣೆ ತೊಚ್ಪಾವುನ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆರ್ ಭಾವರ್ತಡ್. ಓ ಎಕ್ಸಾಂಪಲ್ ಎರೆಗಂಡ ನೆನಪುಂಡ ಓವೆನ್ ಆರ್ ಪನ್ಪೆರ್ ನಮ್ಮ ಖಾಲಿ ಒಂಜಿ ದೇಹನ್ ಮಾತ್ರ ತುಂಡ ಆತ್ಮನ್ ತೂವೊಂದಿನ ನಮ್ಮ ಆಕ್ಚುಲಿ ಏರಿಗ್ ಬಚಾವ್ ಮಲ್ತೊಂದುಲ್ಲ. ಒಂಜಿ ಎಕ್ಸಾಂಪಲ್ ಕೊರ್ಪೆರ್ ನೀರಿಗ್ ಬೂರ್ದಿನ ಮನುಷ್ಯನ ಲೆಕ್ಕಾಗೆ. ಸೇರೆಗಂಡಲ ಗೊತ್ತುಂಡ? ಸುಂದರ್ ಶೆಟ್ಟಿ ಪ್ರಭುಜಿ. ಮೇಡಮ್ ಮಾತಾಜಿ. ಓಕೆ ಶ್ರೀಲೇಖಾ ಮಾತಾಜಿ. ನೀರ್ ಹಿಡ್ದೆತ್ತಿನ ಮೀನಿದ್ದು ಲೆಕ್ಕನೆ ಹರೇ ಕೃಷ್ಣ ಮಾತಾಜಿ. ಅವು ಮನುಷ್ಯ ನೀರಿಗ್ ಬೂರ್ನಾಗ ಮನುಷ್ಯನತ್ತು ದೆಪ್ಪುನು ಖಾಲಿ ಕುಂಟು ಪಾಡ್ದಿನ ಡ್ರೆಸ್ ಮಿತ್ತು ದೆತ್ತಿ ಲೆಕ್ಕ ಅಂದ್. ವೆರಿ ಗುಡ್. ಖಾಲಿ ಇತ್ತೆ ನೀರಿದ್ದು ಬುರ್ದಾರ್ ಯಾ ನೀರ್ ಬಚಾವ್ ಮಲ್ಪೆರ್ ಅಂದ್ ಬಲ್ಲ ಪೋಸ್ ಮಲ್ತು ಪೋಪೆ ನೀರ್ದೊಲ್ಲೈ ಆಂಡ ಖಾಲಿ ಈರ್ ಒಲ್ಪನ ಉಲ್ಲಾರ ಈರ್ನ ಪಿದ ಕುಂಟು ಮಾತ್ರ ಗೆತ್ಕೊಂಡ್ ಬರ್ತ ಹೆಂಗ್ ಸನ್ಮಾನ ಕೊರ್ಪೆರ್ ಅಕ್ಕಲ್ ಇಂಕ್ ರಡ್ಡ್ ಹಾಕುತ್ತೆ ಆಬ್ವಿಯಸ್ಲಿ. ಸೊ ಫುಲಿಶ್ನೆಸ್ ಮೂರ್ಖತನ ಅಂತ ಪಂಚ ಮಲ್ತಲ್ಲ. ಸೊ ಅರ್ಜುನ ಅವೇ ಮಲ್ತೊಂದಿರ್ತಾರೆ ಆರ್ ಆತ್ಮನ ತೂವೊಂದಿರ್ತಿಜೆ ಆರ್ ಖಾಲಿ ಬಹಿರಂಗವಾತಿ ನಾವು ಶರೀರನ್ ತೂವೊಂದು ಇತ್ತೆರ್. ಸೊ ಐಕೋಸ್ಕರ ಮುಲ್ಪ ಇಂಚ ಪಂಡ ಪನ್ಪೇರ್ ಸಹಾನುಭೂತಿ ನೆಕ್ಸ್ಟ್ ಚಾಪ್ಟರ್ ಸೆಕೆಂಡ್ ಚಾಪ್ಟರ್ ಐಕ್ ಮಾತೊಂಜಿ ಆನ್ಸರ್ ಆರ್ ಕೊರ್ಪೆರ್ ಸಹಾನುಭೂತಿದ ಒಂಜಿ ವಿಶ್ಲೇಷಣೆ ಬರ್ಕೊಂಡು. ಓಕೆ ಮತ್ತೆ ನಮ್ಮ ನೆಕ್ಸ್ಟ್ ತುಯಿ ಕಿಂ ಭೋಗೇರ್. ನೆಕ್ಸ್ಟ್ ಒನ್ ನೆಕ್ಸ್ಟ್ ಶ್ಲೋಕ ಬರ್ಕೊಂಡು ಕಿಂ ಭೋಗೇರ್ ಪಂಡ ಆನಂದವಿಲ್ಲ ಭೋಗ. ಮತ್ತೆ ನಮ್ಮ ಮುಲ್ಪ ಬತ್ತಿನಾನೆ ಭೋಗ ಮಲ್ಪರ್ ಭಗವಂತನ್ ಬಿಡ್ದು ಒಂದು ಭೌತಿಕ ಜಗತ್ತಿಗೆ ಬತ್ತಿನಾನೆ ಭೋಗ ಮಲ್ಪರ. ಸೊ ಕಿಂ ಭೋಗೇರ್ ಅರ್ ಪನ್ಪೆರ್ ಹೇ ಗೋವಿಂದ ಯಾರಿಗೋಸ್ಕರ ನಾವು ರಾಜ್ಯವನ್ನು ಸುಖವನ್ನು ಮತ್ತು ಬದುಕನ್ನು ಬಯಸುತ್ತೇವೆಯೋ ಆದರೆ ಈಗ ಅವರೇ ನಮ್ಮ ವಿರುದ್ಧವಾಗಿ ಯುದ್ಧಕ್ಕೆ ಸನ್ನದ್ಧರಾಗಿರುವ ಅವುಗಳಿಂದ ಏನು ಪ್ರಯೋಜನ. ನಮ್ಮ ಬೆಸ್ಟ್ ಎಕ್ಸಾಂಪಲ್ ಕೊರ್ಪೆ ಮಾತಾಜಿನ ಕುಲೊಂದೆನ್ ಮಸ್ತ್ ರಿಲೇಟ್ ಮಲ್ಪೊಲಿ ಒಂದು ಎಕ್ಸಾಂಪಲ್. ನಮ್ಮ ಒಂಜಿ ಮದಿಮೆಗ್ ಪೋಪ ಎಂಚ ಪಂಡ ಎಡ್ಡೆ ಮೇಕಪ್ ಎಡ್ಡೆ ಜ್ಯುವೆಲ್ರಿ ಮಾತ ಪಾಡೊಂದು ಪೋಪ. ಆಕ್ಚುಲಿ ಅವ್ ಏರಿಗೋಸ್ಕರ ಪೋವು ಬೇತೆ ಜನಕ್ಲೆಗ್ ತೊಚ್ಪಾರಿ ಆನ್ ಏತೊಂಜಿ ಮಾತಾಜಿನಕಲ್ ಜಾಸ್ತಿ ಮತ್ತೆ ಎಡ್ಡೆ ಎಡ್ಡೆ ಬಂಗಾರ ಪಾಡೊಂದು ಎಂಚ ಮಾಂಗ್ ಟೀಕಾ ಬ್ಯಾಂಗಲ್ಸ್ ಗೋಲ್ಡನ್ ಬ್ಯಾಂಗಲ್ಸ್ ಒಂದು ಜಾಸಲು ಕಾಸ್ದ ಒಂದು ಅವು ಆಭರಣ ಜ್ಯುವೆಲ್ರೀಸ್ ದ
ಅಲ್ಪ ಬತ್ತು ಬಂತಾರೆ ಯಾನ್ ಇರೇ ಗೊತ್ತುಂಡಾ ಎನ್ನ ಹಸ್ಬೆಂಡ್ ಇನಿ ಒಂದು ಕಣೆಯರು ಇರೇ ಗೊತ್ತುಂಡಾ ಯಾನ್ ಅಂಚೆ ಮಲ್ದಿತ್ತೆ ಇಂಚೆ ಮಲ್ದಿತ್ತೆ ಒಂದು ಮಾತ ಎನ್ನನೆ ಸ್ಯಾಲರಿ ಇದ್ದ ಯಾನ್ ಇತ್ತು ಕಣತ್ತ ಬಿಕಾಸ್ ವೈ ಡು ವಿ ಪುಟ್ ಸೋ ಮಚ್ ಟು ಶೋ ಆಫ್ ಯಾನ್ ಏತ್ ನಿಜವಾದ ಇವನ್ ಆಣ್ ನಕಲ್ ಅಂಚನೆ ಎಡ್ಡೆ ಒಂಜಿ ಬೈಕ್ ಕಣಂಡ ಯಾವ್ ತೊಚ್ಪಾರ್ ತುಲು ಆ ಫ್ರೆಂಡ್ಸ್ ನಕಲೆಗೆ ಒಟ್ಟು ಮಲ್ತ ಪಾರ್ಟಿ ಕೊರ್ಪಾರ ರೈಟ್ ಸೊ ಅಂಚಿನ ಒಂಜಿ ನಮ್ಮ ಶೋ ಆಫ್ ಮಲ್ಪೆ ಸೇಮ್ ಥಿಂಗ್ ಅರ್ಜುನ ಪನೊಂದುಲ್ಲೇರ್ ಮಲ್ಪ ಕೃಷ್ಣ ಯಾನೊಂದು ಯುದ್ಧ ಮಲ್ಪೆ ಕರೆಕ್ಟ್ ಯುದ್ಧ ಮಲ್ತು ವಿನ್ ಆತ ಆಂಡ ವಿನ್ ಆದ್ ಬೊಕ್ಕ ಯಾನ್ ತೊಚ್ಪಾವಡತ ಯಾನ್ ಏತ್ ಮಲ್ಲ ಹೀರೋ ಅಂದ್ ಆಂಡ ತೊಚ್ಪಾರೆ ಎನ್ನ ಎದುರಾಳಿ ಮಾತ ಸೈತನ ಯಾನ್ ಏರಿಗು ತೊಚ್ಪಾವನ ಐ ವಾಂಟ್ ಟು ಎಂಜಾಯ್ ಒಂದು ರಾಜ್ಯದಾಯ ಮಲ್ಪೆ ಒಂದು ರಾಜ್ಯಡ್ ಸಿಟಿಸನ್ಸ್ ಮಾತು ಉಲ್ಲೇರು ಅಲ್ಪ ಜನಕ್ಕಲಿ ಇಜ್ಜಿಂಡ ಮಾತ ಜನಕ್ಕಲ್ ಯುದ್ಧಡ್ ಸೈತುಂಡ ಮಾತ ರಿಲೇಟಿವ್ಸ್ ಯುದ್ಧಡ್ ಸೈತುಂಡ ಯಾನ್ ಏರ್ನೊಟ್ಟಿಗೂ ಖುಷಿ ಮಲ್ಪುನ ಯಾನ್ ಏರ್ನೊಟ್ಟಿಗೂ ಮಾತ ಜೀವನಾಡ್ ಬಾಳುನಾ ಸೊ ದಟ್ ವಾಸ್ ಹಿಸ್ ಐಡಿಯಾ ಓಕೆ ಅವೇನ್ ಮಲ್ಪ ಪನ್ಪೇರ್ ಧೃತರಾಷ್ಟ್ರನ ಮಕ್ಕಳನ್ನು ಕೊಂದ ನಮಗೆ ಯಾವ ಸಂತೋಷ ಬಂದಿತು ಅಕಲೆ ಕೆರಂಡ ಎಂಕ್ ಓ ಸಂತೋಷ ತಿಕ್ಕರ ಸಾಧ್ಯ ಉಂಡು ಕೃಷ್ಣ ಅಂದ ಅಂತಾರ ನಮ್ಮ ಒಂದು ಭೌತಿಕ ಜಗತ್ತಡ್ ನಮ್ಮ ಸಂತೋಷ ಮಾತ್ರ ತೂಪಿನ ನಮ್ಮ ರೈಟ್ ಓ ಯಾನ್ ಏತ್ ಸಂತೋಷ ಯಾನ್ ಏತ್ ಖುಷಿ ಟುಪ್ಪೋಲಿ ಬೇತಕ್ಕಲು ಪಡ್ ಬೆಸ್ಟ್ ಎಕ್ಸಾಂಪಲ್ ಏರ್ಪಂಡ ದದೀಚಿ ಏರೆಗಂಡಲ ಗೊತ್ತುಂಡ ಅರಿ ಏರು ಅಂದ್ ದದೀಚಿ ಎಸ್ ಗೊತ್ತುಂಡ ಏರೆಗಂಡಲ ಹೂ ವಾಸ್ ದದೀಚಿ ಕೇಂದಾರ ಹೊರ ಅಂಡಲ ಎಸ್ ಅನ್ಮ್ಯೂಟ್ ಮಾತಾಜಿ ದದೀಚಿ ಶಿವನ ಮಲ್ಲ ಭಕ್ತೆ ಆದಿಪ್ಪೇರು ಆರು ಮಲ್ಲ ಋಷಿ ಮಹರ್ಷಿ ಆದಿಪ್ಪೇರು ಬೊಕ್ಕ ಆರ್ನ ಎಲುತ್ತ ಒಂದು ಉಂಡತ್ತೆ ಅವೇನ್ ಪೂರ ಒಟ್ಟು ಮಲ್ತದ ನೇರ್ನ ಇಂದ್ರನ ಅಸ್ತ್ರ ಒಂದು ಆರ್ನೊಂಜಿ ಬೊಲ್ದುದ ಅಸ್ತ್ರ ಒಪ್ಪುಂಡು ಅವೇನು ಆರ್ನ ಎಲ್ಲುಡ್ದು ಮಲ್ಪು ನಾವು ದದೀಚಿನ ಥ್ಯಾಂಕ್ ಯು ಎಸ್ ಇತ್ತೆ ಕರೆಕ್ಟ್ ಆದ ನಮ್ಮ ಅರ್ಥ ಬಂತ ನೋ ಇಟ್ಸ್ ವಾಸ್ ನಾಟ್ ವಜ್ರಾಯುಧ ಅತ್ತ ವಜ್ರಾಯುಧ ಬೇತೆ ವಜ್ರಾಯುಧ ಇಂದ್ರಡ ಆಲ್ರೆಡಿ ಇತ್ತು ವಜ್ರಾಯುಧ ಅತ್ತ ಒಂದು ನಾರಾಯಣ ಅಸ್ತ್ರ ಒಂದು ದೇವೇರ್ ಸ್ವತಃ ವಿಷ್ಣು ಇಂದ್ರಾಗ ಪೋದು ಪನ್ನಂದಿಪ್ಪರ್ ಅಲ್ಪ ಒಂಜಿ ದದೀಚಿ ಅಂದುಲ್ಲೇರ್ ಆರ್ ಏತೊಂಜಿ ತಪಸ್ಯ ಮಲ್ದೇರ್ ಪಂಡ ಆರ್ನ ಇಡೀ ಶರೀರ ಒಂಜಿ ಬಾರಿ ಎಡ್ಡೆ ಶರೀರ ಐತ ಎಲುಬು ನಿಕ್ಲೆಗ್ ತಿಕ್ಕಂಡ ದಾದಾಪುಂಡು ನಿಕ್ಕಲ್ ಮಲ್ಲ ನಾರಾಯಣ ಅಸ್ತ್ರ ವೃತ್ತಾಸುರನ್ ಕೆರ್ರೆ ಚಿತ್ರಕೇತು ಮಹಾರಾಜ್ ವೃತ್ತಾಸುರ ಆದ ಬರ್ಪೆರತ್ತೆ ಏತು ಮಲ್ಲ ಅಸುರ ಪಂಡ ಇಂದ್ರನಕಲ್ ದಾಲ ಎತ್ತಿಜೇರ್ ಸೊ ದಾದ ಮಲ್ಪೇರ್ ಅಕ್ಕಲ್ ದದೀಚಿನ ಅಪ್ರೋಚ್ ಮಲ್ಪೇರ್ ನಾವು ದೇವಿಯರ ವಿಷ್ಣು ಪಂತೇರ್ ಇರ್ನ ಬೋನು ನಿಂಗ ಕೊರೋಡ್ಗೆ ಇತ್ತೆ ಇಂದ್ರನಕಲ್ ಎಂಚ ಪಂಡ ಅಕ್ಕಲೆಗ್ ಇಂದ್ರ ಆಲ್ ದೇರ್ ಡಿವೋಟೀಸ್ ಅಕಲ್ ಭಕ್ತನಕಲೆ ಆಂಡಲ ಒಲ್ಪಲ ಅಟ್ಯಾಚ್ಮೆಂಟ್ ಉಂಡು ಭಕ್ತ ಆಂಡಲ ಅಟ್ಯಾಚ್ಮೆಂಟ್ ಉಂಡು ಅಕ್ಲೆಗ್ ಸೊ ಎಂಚ ಪಂಡ ಇತ್ತ ಆರ್ ಪನ್ಪೇರ್ ಸೊ ಅಕ್ಕಲ್ ಪನ್ಪೇರ್ ಎಂಚ ಪಂಡ ಅವು ಭಗವಂತ ಅಕ್ಲೇನ್ ಅಲ್ಪ ಕಡಪುಡ ಅಪ್ಪಗ ದದೀಚಿ ಪನ್ಪೇರ್ ನಿಖಿಲ್ ಎನ್ನ ಶರೀರನ್ ಯೂಸ್ ಮಲ್ತ ನಿಖಿಲ್ ಎನ್ನ ಶರೀರನ್ ಯೂಸ್ ಮಲ್ತೊಂದುಲ್ಲಾರ್ ಅಂಡ್ ನಾನು ಮಲ್ತೊಂದುಲ್ಲಾರ್ ನಿಖಿಲ್ ಒಂಜಿ ಇಂದ್ರಿಯ ಭೋಗಕ್ಕೋಸ್ಕರ ಎನ್ನ ಶರೀರಂದ ಯೂಸ್ ಮಲ್ಪೊಡು ಎಂಕ್ ಎನ್ನ ಶರೀರ ಭೋಗ ಎಂಕ್ ಎನ್ನ ಒಂಜಿ ಸುಖ ಬೋಡು ಹಿ ವಾಸ್ ಜಸ್ಟ್ ಪ್ಲೇಯಿಂಗ್ ಆರ್ ಮುಕ್ತ ಪುರುಷ ಅಂಡಲ ಆರ್ ಜಸ್ಟ್ ಒಂಜಿ ಇಂದ್ರಾಗ ಪಾಠ ಕಲ್ಪಾಯರೆ ಸೊ ಎಂಚ ಇಂದ್ರ ದದೀಚಿನ ಒಂಜಿ ಶರೀರನ್ ಯೂಸ್ ಮಲ್ತ್ ಆರ್ ಒಂಜಿ ಆರ್ನ ನೆಕ್ ತೂಂದಿತ್ತೆರ್ ಇಂದ್ರ ಹಿ ವಾಂಟೆಡ್ ಟು ವಿನ್ ದಾಯಿಗ್ ಅಪ್ಸರ ನಕಲ್ ವೃತ್ತಾಸುರ ನಲ್ಪ ಒಲ್ಲೇರು ಎನ್ನ ಮಾತ ಬೊಡದಿನಕಲ್ ವೃತ್ತಾಸುರ ನಲ್ಪ ಒಲ್ಲೇರು ಸೊ ಹಿ ಈಸ್ ಎಂಜಾಯಿಂಗ್ ಹಿಂಗ್ ಎಂಜಾಯ್ ಮಲ್ಪೆರ್ಬೋದು ಸೊ ಇಂದ್ರ ಸಂವೇರ್ ಅರೆಗೆ ಎಂಜಾಯ್ ಮಲ್ಪೆರ್ಬೋಡಿತ್ತ ಸೊ ನಮ್ಮ ಅಲ್ಪ ಇಂದ್ರ ಕ್ವೆಶನ್ ಕೇರ ನಿನ್ನ ಎಂಜಾಯ್ಮೆಂಟ್ ಗೆ ಯಾನ್ ಎನ್ನ ಶರೀರ ದಾಯ ಕೊರೋಡು ಸೊ ಅಂಚ ನಮ್ಮ ಮುಲ್ಪ ಭೌತಿಕ ಜಗತ್ತಡ್ ಮಾತೆರ್ಲ ಭೋಗ ಮಲ್ಪರೆನ ಗೊತ್ತಿಲ್ಲ ಮಾತೆರ್ಲ ಸೊ ದರ್ ಇಸ್ ಲಾಟ್ ಆಫ್ ಡಿಫ್ರೆನ್ಸ್ ಬಿಟ್ವೀನ್ ಯೋಗ ಅಂಡ್ ಭೋಗ ಯೋಗ ಪಂಡ ಭಗವಂತಗೋಸ್ಕರ ಭೋಗ ಪಂಡ ಎಂಚ ನಮ್ಮ
ಒಂದು ಭೌತಿಕ ಜಗತ್ತಡ್ ನಮಕ್ಕೋಸ್ಕರ ಇಂದ್ರಿಯ ಭೋಗ ಅಂತ ಅವೇನ್ ಮಾಡ್ತಾರೆ. ಇದು ಪ್ರಭುಪಾದ ಸ್ಟೇಟ್ಮೆಂಟ್ ಮೂಲಕ ಕೊಡ್ತಾರೆ, ಅವೇನ್ ನಮ್ಮ ಸರಿಯಾದ ತೂಕ. ಎಸ್ ಏರಂಡಲ ಅನ್ಮ್ಯೂಟ್ ಮಲ್ಪಲೆ, ಹ್ಯಾಂಡ್ ರೈಸ್ ಮಲ್ಪಲೆ ಓದೇರೆ. ಹರೇ ಕೃಷ್ಣ ಮಾತಾಜಿ. ಪ್ರತಿಯೊಬ್ಬರಿಗೂ ತನ್ನ ಸಂಪತ್ತನ್ನು ಬಂಧು ಮಿತ್ರರಿಗೆ ತೋರಿಸಬೇಕೆಂಬ ಅಪೇಕ್ಷೆ ಇರುತ್ತದೆ. ಆದರೆ ಅರ್ಜುನನು ತನ್ನ ಬಂಧು ಮಿತ್ರರೆಲ್ಲ ರಣರಂಗದಲ್ಲಿ ಸಾಯುತ್ತಾರೆ, ಆದ್ದರಿಂದ ವಿಜಯವನ್ನು ಗಳಿಸಿದ ಮೇಲೆ ತನ್ನ ಸಂಪತ್ತನ್ನು ಹಂಚಿಕೊಳ್ಳಲು ಸಾಧ್ಯವಾಗುವುದಿಲ್ಲ ಎಂದು ಆತಂಕ ಪಡುತ್ತಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸೊ ಗೊತ್ತಾಣತೆ ನಮ್ಮ ಸ್ವಲ್ಪ ಇತ್ತೆ ಭೋಗ ಮಲ್ಪರ ಬೋಡು ಪಂದಾಯಿ ಬೊಕ್ಕ ನಮ್ಮದಾದ ಮಲ್ಪ ನಮಕ್ ಆತಂಕ ಒಪ್ಪುಂಡು. ಇತ್ತೆ ಎಂಕ್ ಎಡ್ಡೆ ಜಾಬ್ ತಿಕ್ಕಿಜಿಂಡ ಎಡ್ಡೆ ಒಂಜಿ ಒಂದು ತಿಕ್ಕಿಜಿಂಡ ಎನ್ನ ಎಂಜಾಯ್ಮೆಂಟ್ಗ್ ಒಂಜಿ ದಂಡೆ ಬತ್ತಿಲೆ ಅದೇ ಐ ವಾಂಟ್ ಟು ಎಂಜಾಯ್ ಎಲ್ಲೆ ಎಂಕ್ ಎಂಜಾಯ್ಮೆಂಟ್ಗ್ ದಾದಾಂಡಲ ಒಂಜಿ ಒಂದು ಬನ್ನಾಗ ದಾದ ಹಾಕೊಂಡು ವಿ ಗೆಟ್ ಅಫ್ರೇಡ್. ಅದೇ ನಮಕ್ ಉಂದಾಪುಂಡು ಚೂರು ಪೋಡಿಗೆ ಹಾಕೊಂಡು ನಾನು ಎನ್ನ ಎಂಜಾಯ್ಮೆಂಟ್ಗೆ ಏರಂಡಲ ಅಡ್ಡ ಬತ್ತಂಡ ಯಾನ್ ಈತ ಎಂಜಾಯ್ ಮಾಡ್ತಂದಿಲ್ಲ ಏರಾಂಡಲ ಅಡ್ಡ ಬತ್ತಂಡ ಅಂದ್ ಆತಂಕ. ವೈ ಡು ವಿ ಹ್ಯಾವ್ ಫಿಯರ್? ನಮಕ್ ದಾಯಿಗ್ ಒಂದು ಬರ್ಕೊಂಡು ನಮಕ್ ದಾಯಿಗ್ ಫಿಯರ್ ಪೋಡಿಗೆ ಹಾಕೊಂಡು. ಎಸ್ ನಮಕ್ ದಾಯಿಗ್ ಪೋಡಿಗೆ ಹಾಕೊಂಡು ನಿಜವಾದ ಪೋಡಿಗೆ ದಾಯಿಗ್ ಹಾಕೊಂಡು ಏರಂಡಲ ಪಂದ್ರೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅವು ನಮರ್ದು ಬುಡ್ದು ಮಂಡ ಪೋಪುಂಡು ಬಂತು ನಮ್ಮನ್ನ ಕೈಡ್ದು ಪೋಪುಂಡು ಬಂತು ಮರಣ ಅಂದು ಪನ್ನೊಂದುಲ್ಲ. ಓಕೆ ಮ್ಯೂಟ್ ಮಾಡ್ಕೊಳ್ಳಿ ಡಿಸ್ಟರ್ಬೆನ್ಸ್. ಮರಣ ಅಂದು ಪನ್ನೊಂದುಲ್ಲ, ಸಾವು ಒಂದು ಮರಣ ಸಾವು ಏನೋ ಡೆತ್ ಅಂದು ಪನ್ನೊಂದುಲ್ಲ. ಬಟ್ ಅವು ದಾಯಿಗ್ ನಮಕ್ ಪೋಡಿ ನಮ್ಮ ದಾಯಿಗ್ ಮರನಡ್ದು ಪೋಡಿ ಒಂದಿಲ್ಲ. ವೈ ಇಂಕ್ ಸಾವು ಬರ್ಕೊಂಡು ಇಂಕ್ ಪೋಡಿಗೆ ಹಾಕೊಂಡು ದಾಯಿಗ್ ವೈ? ಎಸ್ ಅಟ್ಯಾಚ್ಮೆಂಟ್ ಒಂಜಿ ಅಟ್ಯಾಚ್ಮೆಂಟ್. ವೆರಿ ಗುಡ್. ಮೇತೆ ಬಿಕಾಸ್ ಎಸ್ ಏರಂಡಲ ಪನ್ರೆ ತುಕ ಯಾನ್ ಪನ್ಪುನ ದುಂಬು ಸ್ವಾತಿ ಮಾತಾಜಿ ಪನ್ಪರ ಇಂಕ್ ದಾಯಿಗ್ ಸಾವು ಪಂಡ ದಾಯಿಗ್ ಇಂಕ್ ಪೋಡಿಗೆ ಹಾಕೊಂಡು ವೈ? ಎಸ್ ಸುಗಂಧಿ ಮಾತಾಜಿ. ದಯಪಂಡ ಸಾವಿರದ ಬೊಕ್ಕ ನಮ್ಮಡ ದಾಲ ಕೊನವರ ಅಪ್ಪುಜಿ ಖಾಲಿ ನಮ್ಮ ದೇಹ ಉಂದಾಪುಣು ಆತ್ಮ ಉಪ್ಪುಣು ದೇಹ ನಶ್ವರ ಆಪುಣತೆ ನಮಕ್ ನಮ್ಮೊಟ್ಟುಗು ದಾಲ ಕೊನವರ ಆಪುಜಿ ನಮ್ಮಡ ಮಸ್ತ್ ಸಂಪತ್ತ ಒಂದು ಪೂರ ಉಪ್ಪುಂಡು ಐತ ಮಿತ್ತು ನಂಗೆ ಅಟ್ಯಾಚ್ ಉಪ್ಪುಂಡು ಆಶೆ ಉಪ್ಪುಂಡು ಶಾಶ್ವತವಾದ ಉಪ್ಪುಡು ಬಂದ ಒಂದು ಉಪ್ಪುಂಡು ಆಸೆ. ಇತ್ತ ಎಂಚ ಪಂಡ ಯಾನ್ ಒಂಜಿ ಪ್ಲೇಟೆಡ್ ಮಸ್ತ್ ಗುಲಾಬ್ ಜಾಮೂನ್ ದಿತ್ತು ಒಂಜಿ ಮಲ್ಲ ಬೌಲ್. ಓಕೆ ಯಾನ್ ಇತ್ತ ಗಡ್ಡಿಗೋಡ ತಿನ್ನೊಂದುಲ್ಲ ವಾಟ್ ಈಸ್ ಹ್ಯಾಪನಿಂಗ್? ಏರ ಬತ್ತಾವ್ ಗುಲಾಬ್ ಜಾಮೂನ್ ಬೌಲನ್ ಎತ್ ಕೊಣಾರೆ ಟ್ರೈ ಮಲ್ತೊಂದ್ಲೆ ಎಂಕೋ ಬೊಡ್ಚೆ ಎಂಕ್ ಕುಡವರ ಬೋಡ್ ಐ ವಾಂಟ್ ದಟ್ ಗುಲಾಬ್ ಜಾಮೂನ್ ಇಜ್ಜಿ ಏನ್ ದತೊಂದ್ ಪೋಪ. ಸೊ ವಿ ಆರ್ ಅಫ್ರೇಡ್ ಎವ್ರಿ ಮೂಮೆಂಟ್. ದಾಯ್ ಪಂಡ ಅನ್ಲಿಮಿಟೆಡ್ ಡಿಸೈರ್ ಮಸ್ತ್ ಆಸೆ ಉಂಡು ಅವ್ ಆಸೆ ಮಾತ ತೀರ್ಸಾಯರೆ ತೀರೇರೆ ಮಸ್ತ್ ಟೈಮ್ ಬೋಡು. ಸೊ ಮರಣ ಬತ್ತಂಡ ಡಿಸ್ಟರ್ಬೆನ್ಸ್ ಲಕ್ಕ. ಸೊ ವಿ ಗೆಟ್ ಅಫ್ರೇಡ್. ಬೊಕ್ಕ ಎಂಕ್ ಜಾಸ್ತಿ ತಿಕ್ಕುಗಳು ಹೆಂಗ್ ಬೇತಕ್ಲೆಕ್ ಪನ್ನೋಡು ಪನ್ಪಿನ ಆಸೆ ಶೋ ಮತ್ತೆ ಇತ್ತೆ ಮಾತ್ರ ಸೋಷಿಯಲ್ ಮೀಡಿಯಾದವೇ ಅವನು. ಸೊ ವಾಂಟೆಡ್ ಟು ಶೋ ಆಫ್. ನೆಕ್ಸ್ಟ್ ಇಯರ್ ಅನ್ನಲ್ಲ ಹೋದ್ವಾರ ವನಿತಾ ಮಾತಾಜಿ. ಎಸ್ ಬೇಗ ಓದಲೆ. ಸೇರಂಡಲ್ಲ ಓದ್ಲೆ ತುಕ. ಎಸ್ ಪ್ರಮೀಳಾ ಮಾತಾಜಿ. ಆನಂದವಿಲ್ಲ. ಅರ್ಜುನನು ಕೃಷ್ಣನ ಒಳ್ಳೆಯ ಗೆಳೆಯ ಮತ್ತು ಪರಮ ಭಕ್ತನಾದರೂ ಕೂಡ ತನ್ನ ಕುಟುಂಬದ ಗೃಹಸ್ಥಾಶ್ರಮದ ಕುರಿತು ಯೋಚಿಸುತ್ತಿದ್ದಾನೆ. ಗೃಹಸ್ಥನಾಗಿರುವುದರಿಂದ ಕೃಷ್ಣನು ಅಷ್ಟು ಮುಖ್ಯವಲ್ಲ, ನನ್ನ ಕುಟುಂಬವೇ ಮುಖ್ಯ ಎಂದು ಯೋಚಿಸುತ್ತಿದ್ದಾನೆ. ಹೀಗೆ ಅವನು ಯೋಚಿಸಿದರೂ ಕೂಡ ಅವನೊಬ್ಬ ಭಕ್ತನೇ. ಆದ್ದರಿಂದ ಕನಿಷ್ಠ ಅಧಿಕಾರಿಯಾಗಿ ಒಬ್ಬನು ಭಕ್ತಿಯ ಕೆಳ ಹಂತದ ಕೃಷ್ಣ ಪ್ರಜ್ಞೆಯಲ್ಲಿ ಆಸಕ್ತಿಯನ್ನು ಹೊಂದಿದ್ದರೂ ಕೂಡ ಈ ಭೌತಿಕ ಜೀವನವನ್ನು ಸುಧಾರಿಸುವುದೇ ಅವನ ನಿಜವಾದ ಆಸಕ್ತಿ ಆಗಿರುತ್ತದೆ. ಭಗವದ್ಗೀತೆ.
ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ. ಓಕೆ 1.31 ప్రభుపాద్ ముల్ప ఆరుంచి స్పీచ్ ఆర్ పనుందులే చెప్పండి. ನಮ್ಮ ಬೇತಕ್ಲೆ ತೊಚ್ಪಾಯರ್ ಆನಂದ ತಿಕ್ಕುನೆಂಚ ಬೇತಕ್ಲೆ ಅಪ್ರಿಶಿಯೇಟ್ ಮಾಡ್ತಾನ. ಚಪ್ಪಾಳೆ ಕೊರ್ನಾಗ ಖುಷಿ ಹಾಕೊಂಡು, ಸನ್ಮಾನ ಮಲ್ಪನಾಗ ಖುಷಿ ಹಾಕೊಂಡು. ಸೊ ದಟ್ಸ್ ಹೌ ವಿ ಆರ್. ಓಕೆ, ಐಕೋಸ್ಕರ ಮುಲ್ಪ ಪನೊಂದಿಲ್ಲ. ಓಕೆ, ಎಸ್, ಪಾಪದ ಚಟುವಟಿಕೆ. ಪಾಪಮೇವಾಶ್ರಯ ಪಂಡ ಇಂತಹ ಆಕ್ರಮಣಕಾರರನ್ನು ಕೊಂದರೆ ನನಗೆ ಪಾಪವೇ ಬರುತ್ತದೆ. ನಂದರ್ಪನೊಂದಿಲ್ಲ. ರಾಜ್ಯವಂಶದ ನಾಶ, ಲಾಸ್ಟ್ ಒನ್. ಕುಟುಂಬದ ಹಿರಿಯರ ಸಾವು ಕುಲಕ್ಷಣವಾದರೆ ಸನಾತನ ಕುಲ ಧರ್ಮವು ನಾಶವಾಗುತ್ತದೆ. ಧರ್ಮವು ನಾಶವಾದರೆ ಕುಟುಂಬದ ಅಧರ್ಮದ ವಶವಾಗುತ್ತದೆ. ಅಧರ್ಮವು ಪ್ರಧಾನವಾದಾಗ ಕುಲ ಸ್ತ್ರೀಯರು ನೀತಿ ಭ್ರಷ್ಟರಾಗುತ್ತಾರೆ. ನೀತಿ ಭ್ರಷ್ಟರಾದಾಗ ಅನಿಷ್ಟ ಸಂತಾನ ಸೃಷ್ಟಿಯಾಗುತ್ತದೆ. ಓಕೆ, ಒಂದೊಂಚಿ ಲೈನ್ ಅಡ್ ಬರೋದು ಸ್ಪೆಷಲಿ ಕಲಿಯುಗಕ್ಕೋಸ್ಕರ ಅರ್ಪನೊಂದಿಲ್ಲ. ಬಿಕಾಸ್ ಮಾತ ನಮ್ಮ ಒಂದು ಮುಲ್ಪನೆ ತುಪ್ಪ ಕಲಿಯುಗ ಇತ್ತದ ಟೈಮ್. ಸಮುದಾಯ ಯೋಜನೆಗಳು ಮತ್ತು ಕುಟುಂಬ ಕಲ್ಯಾಣ ಚಟುವಟಿಕೆಗಳು ನಾಶವಾಗುತ್ತದೆ. ವೇದಿಕ್ ಸಿಸ್ಟಮ್ ಮಾತ ನಾಶ ಹಾಕೊಂಡು ಅರ್ಜುನ ಗೊಂದಲಕ್ಕೀಡಾಗಿ ತನ್ನ ಬಿಲ್ಲು ಬಾಣಗಳನ್ನು ಬದಿಗಿಟ್ಟು ಅವನು ಮನಸ್ಸನ್ನು ದುಃಖದಲ್ಲಿ ಮುಳುಗಿತ್ತು. ಸೊ ನಮ್ಮ ಇತ್ತ ಭಕ್ತಿ ಬರ್ಪುನದು ನಮ್ಮ ಸ್ಟೇಜ್ ಒಂದುವೆ ನಮ್ಮ ಮಸ್ತ್ ಒಂಜಿ ಅಟ್ಯಾಚ್ಮೆಂಟ್ ಉಪ್ಪ ಏರ್ನಾಂಡಲ ಒಂಜಿ ಮರಣ ತೂಯಿ ಕೂಡ್ಲೆ ನಮಕ್ ಅವು ತೂವರ ಆಪುಜಿ. ಬಿಕಾಸ್ ಅಟ್ಯಾಚ್ಮೆಂಟ್ ಆತುಂಡು. ಓಕೆ, ಎಸ್. ಆಶಾ ಮಾತಾಜಿ ಎರಡಲ್ಲ ಅನ್ಮ್ಯೂಟ್ ಮಲ್ಪುಲೆ ಓದಾಡ. ಹರೇ ಕೃಷ್ಣ ಮಾತಾಜಿ. ಶ್ರೀಕೃಷ್ಣನ ಸಂಗಾತಿಯಾಗಿದ್ದ ಅರ್ಜುನನು ಎಲ್ಲ ಅಜ್ಞಾನವನ್ನು ಮೀರಿದ್ದನು. ಆದರೆ ಕುರುಕ್ಷೇತ್ರದ ರಣಭೂಮಿಯಲ್ಲಿ ಅವನನ್ನು ಅಜ್ಞಾನದಲ್ಲಿ ಹಾಕಲಾಯಿತು. ಅರ್ಜುನನು ಶ್ರೀಕೃಷ್ಣನಿಗೆ ಬದುಕಿನ ಸಮಸ್ಯೆಗಳನ್ನು ಕುರಿತು ಪ್ರಶ್ನಿಸಲು ಭಗವಂತನು ಭವಿಷ್ಯದ ಮನುಷ್ಯ ಪೀಳಿಗೆಗಳ ಒಳಿತಿಗಾಗಿ ಅದನ್ನು ವಿವರಿಸಿ ಬದುಕಿನ ಯೋಜನೆಯನ್ನು ರೂಪಿಸುವುದು ಇದರ ಉದ್ದೇಶವಾಗಿತ್ತು. ಆಗ ಜನರು ಅದರಂತೆಯೇ ನಡೆದು ಮಾನವ ಜೀವನದ ದೇಹವನ್ನು ಪರಿಪೂರ್ಣಗೊಳಿಸಿಕೊಳ್ಳಬಹುದು. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಒಂದು ಇಂಟ್ರೊಡಕ್ಷನ್ ಉಂಡು, ಭಗವದ್ಗೀತಾ ಇಂಟ್ರೊಡಕ್ಷನ್, ಪೇಜ್ ನಂಬರ್ 8 ಅಲ್ಪ ಉಂಡು ಪ್ರಭುಪಾದ್ ಪನ್ಪೆರೆಂಚ ಪಂಡ ಒಂದು ನಮ್ಮ ಒಂದು ಭೌತಿಕ ಜಗತ್ತಡಿ ಇತ್ತ ಮನುಷ್ಯ ಅಕಲ್ ಇತ್ತದ ಜನರೇಷನ್ ಸ್ಪೆಷಲಿ ಒಂದು 4 ಡೌಟ್ಸ್ ತಾದ ಉಂಡು. ಏ ಪಲಕಲ ಮನಸ್ಸು ಹುಡುಕೊಂಡು ಎಂಕೆ ಎಂಜಾಯ್ ಮಲ್ಪರ ಆಪುಜಿ ಎನ್ನ ಜನಕಲ್. ಓಕೆ, ಐತ ಬೊಕ್ಕ ಪಾಪ ವರ್ಪುಂಡು, ಪಾಪ ಪುಣ್ಯದ ಪಿರಾವುಡೆ ನಮ್ಮ ಕೋಪ ಐತ ಬೊಕ್ಕ ಭಕ್ತಿ ಪನ್ಪುನೊಂಜಿಜ್ಜಿ. ಸೊ ಐತ ಬೊಕ್ಕ ಕುಲ ಧರ್ಮ ನಾಶ ಒಂದೊಂದು. ಸೊ ವಿ ಆರ್ ಅರೌಂಡ್ ದಿಸ್. ಮತ್ತೆ ಪ್ರತಿ ಒಂಜಿ ಸ್ಟೆಪ್ ನಮ್ಮ ಒಂದು ಪ್ರಾಬ್ಲಮ್ಸ್ ಬರೋದುಂಡು. ಓಕೆ, ಹೇ ಕೃಷ್ಣ, ಕುಟುಂಬದಲ್ಲಿ ಅಧರ್ಮವು ಪ್ರಧಾನವಾದ ಕುಲ ಸ್ತ್ರೀಯರು ನೀತಿ ಭ್ರಷ್ಟರಾಗಿ ಅನಿಷ್ಟ ಸಂತಾನ ಸೃಷ್ಟಿಯಾಗುತ್ತದೆ. ಓಕೆ, ಸೊ ಅವೇನ್ ಮುಲ್ಪ ಬಂತರ ಮುಲ್ಪ ಮಕ್ಕಳು ಹೇಗೆ ಸುಲಭವಾಗಿ ದಾರಿ ತಪ್ಪಬಹುದು ಹಾಗೆ ಸ್ತ್ರೀಯರು ಸುಲಭವಾಗಿ ಭ್ರಷ್ಟರಾಗಬಹುದು. ಓಕೆ, ಎತ್ತುಲೆ ಸ್ತ್ರೀ ಪಂಡ ಒಂಜಿ ಪವಿತ್ರವಾತಿನ ವಸ್ತು. ಓಕೆ, ಅವು ಖಾಲಿ ಬಾಡಿಲಿ ಅಕಲ್ನ ಮನಸ್ಸು ಅಕಲ್ನ ಬಾಡಿ ಮಾತ ಪವಿತ್ರತೆ. ಬಿಕಾಸ್ ನಮ್ಮ ನೆನೊಂಜಿ ಒಂಜಿ ಜೀವಾಗ ಜನ್ಮ ಕೊರ್ಪ ಅಂದ್ರೆ ನೆನೊಂಜಿ ಒಂಜಿ ಜೀವಾಗ ದೇಹ ಕೊರ್ಪ ನಾವು ಬಾಡಿ ಸ್ತ್ರೀತ ಮಾತ್ರ ಪುರುಷಗ ಮಾತ ಆಪುಜಿ. ಸೊ ಪ್ರಭುಪಾದ್ ಪನ್ಪೆರೆಂಚ ಪಂಡ ಒಂದು ರೆವಲ್ಯೂಷನರಿ ಆವೊಲಿ. ಬಿಕಾಸ್ ಆರ್ ಒಂಜಿ ಈಕ್ವಾಲಿಟಿ ಆ ಟೈಮ್ ಅಂಚಿ ಆ ಸೈಡ್ ಮಾತ ಈಕ್ವಾಲಿಟಿ ಅಂತ ಪನ್ನೊಂದಿತ್ತಾರೆ, ಜೆಂಡರ್ ಈಕ್ವಾಲಿಟಿ ಆಫ್ ಮಾತ. ಬಟ್ ಆಕ್ಚುಲಿ ಈಕ್ವಾಲಿಟಿ ಆತ್ಮ ಹ್ಯಾಸ್ ನೋ ಜೆಂಡರ್. ಆತ್ಮ ಸ್ತ್ರೀ ಬೊಕ್ಕ ಪುರುಷ ಅಂದಿಜ್ಜಿ. ನಮಕ್ ಶರೀರ ಸ್ತ್ರೀ ಬೊಕ್ಕ ಪುರುಷ ತಿಕ್ಕೊಂಡು ಇತ್ತ ಎಂಚ ಶರೀರ ತಿಕ್ಕೊಂಡು ಅಂಚನೆ ನಮ ಪೋಡು. ರೈಟ್, ಇತ್ತ ಯಾನ್ ಪುರುಷ ಹತ್ತಿನ ಸ್ತ್ರೀತ ಲೆಕ್ಕ ಮಲ್ಪ ಅಂಚ ಮಾತ ಆಪೇಜ್. ಬಿಕಾಸ್ ಪ್ರಕೃತಿ ನಮಕ್ ಕೊಂಚಂಜಿ ನಮ್ಮ ಇಚ್ಛೆದ ಪ್ರಕಾರ ನಮಕ್ ದೇಹ ಕೊರ್ತುಂಡು. ಸೊ ವಿ ಕಾಂಟ್ ಮಾಡಿಫೈ. ನಮಕ್ ಮಾಡಿಫೈ ಮಲ್ಪರ ಆಪುಜಿ ಏನ್ ಚೂರ್ ಅಂಚ ಮಲ್ಪ ಇಂಚ ಮಲ್ಪ ಇನ್ನಿತ್ತ ಸೈಂಟಿಸ್ಟ್ ನಕಲ್ ಅವೇ ಮಲ್ಪರ ತೂಂದುಲ್ಲೆ. ಸ್ತ್ರೀನ ದೇಹಾಗ ಎಂಚಿನ ಒಂಜಿ ಅಟ್ಯಾಚ್ ಮಲ್ಪೆ, ಪುರುಷನ ದೇಹಾಗ ಬೇತೆ ಒಂಜಿ
ಪಾರ್ಟ್ ನ ಟಚ್ ಮಲ್ಪೇರ್. ಸೊ ಆರ್ಟಿಫಿಷಿಯಲ್ ಆದ್ ನಮ್ಮ ಮಲ್ತಂಡ ಅದಾದ ಹಾಕೊಂಡು ಇಟ್ ಡಸಂಟ್ ಅವು ಜಾಸ್ತಿ ರಿಯಾಕ್ಟ್ ಮಲ್ಪುಚ್. ಪ್ರಕೃತಿ ಎಂಚ ಕೋರ್ತುಂಡು ಅವೇ ನಮ್ಮ ಪಾಲನೆ ಮಲ್ಪುಡು. ಎಂಚ ಪಂಡ ದೇಹ ಎಂಚುಂಡ ಮನಸ್ಥಿತಿಲ ಅಂಚನ ಉಂಡು. ಪುರುಷಾಗ ಒಂಜಿ ಆಣಗ್ ಬಾಲದೊಟ್ಟು ಇಡೀ ದಿನ ಕುಲ್ಲು ಪಂಡ ಅರೆಗ್ ತಲೆಬೇನ ಶುರು ಆಪುಂಡು. ಒಂಜಿ ಆಣಗ್ ಪಂಡ ಇಡೀ ದಿನ ಒಂಜಿ ಆಂಜೋಗ್ ಪಂಡ ಇಡೀ ದಿನ ಒಂಜಿ ಬಾಲೆದ ಅಲ್ಪ ಕುಲ್ಲುಲೆ ಪಂಡ ಅವ್ ಬಾಲೆನ್ ತೂದ್ ಅರೆಗ್ ತಲೆಬೇನ. ಆಂಡ ಅಪ್ಪೆಗ್ ಒಂಜಿ ಸ್ತ್ರೀಗ್ ಒಂಜಿ ಬಾಲೆಕೊಂಡ ಶಿ ಎಂಜಾಯ್ಸ್ ಅದೇ ಐಕೋಸ್ಕರ ದುಂಬುಡ್ ದಿಂಚಿ ಬಾಲೆದ ಕೇರಿಂಗ್ ಬೊಕ್ಕ ಅವ್ ಮಾತ ಒಂಜಿ ಸ್ತ್ರೀ ಮಲ್ತೊಂದಿತ್ತಾರೆ ಪುರುಷರದು ಜಾಸ್ತಿ. ಬಿಕಾಸ್ ನೇಚರ್ ಅವು ನೇಚರ್ ದಾದೊಂಡು ಬೈ ನೇಚರ್ ಸ್ತ್ರೀ ಮಸ್ತ್ ಡೆಲಿಕೇಟ್. ಶಿ ಇಸ್ ವೆರಿ ಡೆಲಿಕೇಟ್ ಅಂಡ್ ಶಿ ಲವ್ಸ್ ಟು ಬಿ ವಿತ್ ಚಿಲ್ಡ್ರನ್ಸ್ ಅಂಚಿನ ಮಾತ. ಸೊ ಅಂಚೆ ಎಂಚ ಒಂಜಿ ಅಕಲ ಒಂಜಿ ಚಾಣಕ್ಯ ಪಂಡಿತ ಆರ್ ಪನ್ಪೆರೆಂಚ ಪಂಡ ಸ್ತ್ರೀಯರು ಬಹಳ ಸಾಮಾನ್ಯವಾಗಿ ಜಾಣರಲ್ಲ ಹೊರದಾದಂಡ್. ಓಕೆ, ಒಂದು ಶ್ಲೋಕ ಬನ್ನಾಗ ಪ್ರಭುಪಾದ್ನ ನಮಕಿತ್ತ ಅವಲಿ ಜಾಣರಲ್ಲ ಪಂಡ ಭಗವದ್ಗೀತೆ ಅರ್ಥ ಮಲ್ಪರನ ಪೂಜಾ ಸ್ತ್ರೀ ಅತ್ತ ಇಂಕ್ ಜಾಣ ಅಲ್ಲ ಅಂದ ಪಂತರ್ ಮುಲ್ಪ ಚಾಣಕ್ಯ. ಅಂಚ ಹೊರದಾದಂಡ್ ಪ್ರಭುಪಾದ್ನ ಫೀಮೇಲ್ ಡಿಸೈಪಲ್ ಯಮುನಾ ದೇವಿ ದಾಸಿ ಆರ್ ಒಂದು ಲೆಕ್ಚರ್ ಕೇನೊಂದಿತ್ತಾರ. ಆರ್ ಮಸ್ತ್ ಕ್ಲೋಸ್ ಪ್ರಭುಪಾದ್ ಎಂಚ ಪಂಡ ಒಂಜಿ ಮಗಲ್ ಬೊಕ್ಕ ಅಮ್ಮೆರ್ನ ಲೆಕ್ಕ ರಿಲೇಷನ್ ಅಕ್ಕಲ್ನ ಆತ್ ಕ್ಲೋಸ್. ಸೊ ಆರ್ ಯಮುನಾ ದೇವಿ ದಾಸಿ ಆರ್ ಫಸ್ಟ್ ಏಪಲ ಪ್ರಭುಪಾದ್ನ ಕ್ಲಾಸ್ ಆನಗ ಫಸ್ಟ್ ಕೈತಲ್ ಪೋದ್ ಕುಲ್ವೆರ್. ಸೊ ಶಿ ಮೇಕ್ಸ್ ನೋಟ್ಸ್ ಎವ್ರಿಥಿಂಗ್ ಪರ್ಫೆಕ್ಟ್. ಪ್ರಭುಪಾದ್ಗೋಸ್ಕರ ಕುಕ್ ಮಲ್ಪನ ಅವ್ ಮಾತಾಯ್ತೇನೆ. ಸೊ ಶಿ ವಾಸ್ ಪರ್ಫೆಕ್ಟ್. ಲೈಕ್ ಶಿ ವಾಸ್ ಆಲ್ಮೋಸ್ಟ್ ಆತ್ ಕ್ಲೋಸ್ ಇತ್ತಾರ. ದಾದಂಡ್ ಪ್ರಭುಪಾದ್ ಒಂದ್ ಲೆಕ್ಚರ್ ಕೊರೊಂದಿತ್ತಾರ. ಲೆಕ್ಚರ್ಡ್ ಹೊರ ಬತ್ತಂಡ್ ಸ್ತ್ರೀಯರು ಜಾಣವಲ್ಲ, ಫಿಮೇಲ್ಸ್ ಆರ್ ನಾಟ್ ಇಂಟೆಲಿಜೆಂಟ್ ಬೈ ಬರ್ತ್, ದೇ ಆರ್ ನಾಟ್ ಇಂಟೆಲಿಜೆಂಟ್ ಅಂದ್ ಬತ್ತನ್. ಸ್ತ್ರೀಯರು ಜಾಣರಲ್ಲ. ಅವು ಸೆಂಟೆನ್ಸ್ ತೂದ್ ಯಮುನಾ ದೇವಿ ದಾಸಿಗೆ ತೂಯರ್, ಯಮುನಾ ಮಾತಾಜಿಗೆ ತೂಯರ್ ಅವು ಸೆಂಟೆನ್ಸ್ ಬಂದ್ ಆಯ್ತ. ಬೊಕ್ಕ ನೆಕ್ಸ್ಟ್ ನೆನಂಜಿ ಕ್ಲಾಸ್ ಸೇಮ್ ರಿಪೀಟ್ ಮಾಡ್ತಾರೆ. ಸ್ತ್ರೀಯರು ಜಾಣರಲ್ಲ ಅಂದ್ ಪಂಡ ನ್ಯಾಚುರಲಿ ಅಕಲ್ ಜಾಣ ಅತ್ ಅಂದ್ ಪಂದ್ ಯಮುನಾ ದೇವಿ ದಾಸಿಗೆ ತೂಯರ್ ಕುಡಾರ್. ಸೆಕೆಂಡ್ ಟೈಮ್ ಥರ್ಡ್ ಟೈಮ್ ಆರ್ ತೂಯರ್ ಸೇಮ್ ಸೆಂಟೆನ್ಸ್ ಬರ್ತನ್. ಸೇಮ್ ಪಂಡ ಆಲ್ಮೋಸ್ಟ್ ಭಾಗವತಂ ಅಲ್ಪಲ ಕುಡಾರ ರಿಪೀಟ್ ಹಾಕೊಂಡು ವರ್ಡ್ಸ್ ಸ್ತ್ರೀನ ಬಗ್ಗೆ ಬರ್ಕೊಂಡು ಅಂಚಾದ ಸ್ತ್ರೀ ಇನ್ಫೀರಿಯರ್ ಅಕ್ಲೆಗ್ ಬುದ್ಧಿ ಜಾಸ್ತಿ ಅವ್ ಸೆಂಟೆನ್ಸ್ ಬರ್ತಂಡ್. ಐತ ಬೊಕ್ಕ ಪ್ರಭುಪಾದ್ ಯಮುನಾ ದೇವಿ ದಾಸ್ ಥರ್ಡ್ ಟೈಮ್ ತೂಯರ್. ಐತ ಬೊಕ್ಕ ಅರೆಗ್ ಒಂಥರ ಅಂಡ್ ಪ್ರಭುಪಾದ್ ಎಂಕದಾಯ್ತು ಒಂದುಲ್ಲೇರ್ ಗಡಿಗೊರ ಜಾಣರಲ್ಲ ಪಂದ್ ಎಂಕದಾಯ್ತು ಒಂದುಲ್ಲೇರ್ ಬೊಕ್ಕ ಮಾತ ಫೀಮೇಲ್ ಡಿಸೈಪಲ್ಸ್ ನಕ್ಲೆತ್ತು ಒಂದಲ್ಲ. ಐತ ಬೊಕ್ಕ ಪ್ರಭುಪಾದ್ ನೆನೊಂಜಿ ಸೆಂಟೆನ್ಸ್ ಆಡ್ ಮಾಡ್ತಾರೆ ಥರ್ಡ್ ಟೈಮ್. ಬಟ್ ಫೀಮೇಲ್ ಡಿವೋಟಿ ಶಿ ಇಸ್ ವೆರಿ ಇಂಟೆಲಿಜೆಂಟ್. ಫೀಮೇಲ್ ಜಸ್ಟ್ ಫೀಮೇಲ್ ಒಂಜಿ ಖಾಲಿ ಸ್ತ್ರೀ ತಿಂಡ ಶಿ ಮೇ ನಾಟ್ ಬಿ ಇಂಟೆಲಿಜೆಂಟ್. ಪುರುಷ ಕಂಪೇರ್ ಮಲ್ತಿಂಡ ಆರ್ ಇನ್ಫೀರಿಯರ್ ಪಂಡ ಐಟದ್ ಕಮ್ಮಿ. ಆಂಡ್ ಆರ್ ಡಿವೋಟಿ ಆಂಡ್ ಅವ್ ಸೇಮ್ ಸ್ತ್ರೀ ಭಕ್ತಿಡ್ ಬತ್ತಂಡ ಶಿ ಇಸ್ ವೆರಿ ಇಂಟೆಲಿಜೆಂಟ್ ಆರ್ ಮಸ್ತ್ ಇಂಟೆಲಿಜೆಂಟ್ ಅಂದ್ ಪಂಡರ್ ಶಿ ಇಸ್ ವೆರಿ ಸ್ಟ್ರಾಂಗ್. ಸೊ ನಮ್ಮ ಮುಲ್ಪ ದಾದ ಒಂಜಿ ನೆನಂಜಿ ಕೊಡೇಟ್ ಪ್ರಭುಪಾದ್ ಪಂತರ್ ಒಂಜಿ ಡಿಸೈಪಲ್ ಅವೆನ್ ಕೇಂದ ಇಬೋಕ ಡಿಸೈಪಲ್ ಒಂಜಿ ಆರ್ನ ನೆನಂಜಿ ಶಿಷ್ಯಾರ್ ಕೆಂಡರ್ಗೆ ಪ್ರಭುಪಾದ್ ಪಂಡರ್ಗೆ ಯು ಹ್ಯಾವ್ ಟು ಪ್ರೀಚ್ ಇಕಲ್ ಪಿದಾಯ್ಪೋದು ಮಾತ ಡಿವೋಟೀಸ್ ನಕಲ್ ಆರ್ ಗರ್ಲ್ಸ್ ಬಾಯ್ಸ್ ಅಂಚ ಮಾತ ತೂತಿಜರ್ ಮಾತ ಜನಕಲ್ ಪೋದು ಪಿದಾಯ್ಪೋದು ಬುಕ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪೊಡು ಪ್ರೀಚಿಂಗ್ ಮಲ್ಪೊಡು ಅಂದ್ ಪಂಡರ್. ಸೊ ಒಂಜಿ ಡಿವೋಟಿ ಬತ್ ಕೇಂಡರ್ ಪ್ರಭುಪಾದ್ ಯಾನ್ ಪೊಣ್ಣು ಎಂಕ್ ಪಿದಾಯ್ಪೋಯರ್ ಆಪುಜಿ ಎಂಕ್ ಪ್ರೀಚಿಂಗ್ ಮಲ್ಪರ ಆಪುಜಿ ಇರೇ ಗೊತ್ತುಂಡತೆ ಪಿದಾಯ್ಜಿ ಜಗತ್ ನಮಕ್ ಕಾತ್ ಆಕ್ಸೆಪ್ಟ್ ಮಲ್ಪುಜಿ ಅಂಚೆಂಚಾನ್. ಸೊ ಪ್ರಭುಪಾದ್ ಚೂರ್ ಸೀರಿಯಸ್ ಆದ್ ಪಂಡರ್ ನೆರ್ದು ಪನ್ಲೆಕ್ಕ if you think you're a female, you cannot come into Krishna consciousness. ನಮ್ಮ ಸ್ತ್ರೀ ಅಂದ್ ಎಂದಿಂದ ನಮ್ಮ ಆಧ್ಯಾತ್ಮಿಕ ಜಗತ್ತಿಗೆ ಬರ ಸಾಧ್ಯ ಇಚ್ಚಿ ದಾಯ ಪಂಡ ಆತ್ಮ ಸ್ತ್ರೀಲಾತು ಪುರುಷಲಾತು. ಸೊ ಉಂದುದಾದ ಒಂದು ಸ್ಟೇಟ್ಮೆಂಟ್ ಉಂಡು, ಒಂದು ಜನರಲ್ ಸ್ಟೇಟ್ಮೆಂಟ್ ಅರ್ಜುನ ಕೊರ್ನಿ. ಓಕೆ, ಆಂಡ ನಮ್ಮ ಭಕ್ತಿಡ್ ಭಕ್ತಿ ಬೊಕ್ಕ ಮಾತೆರ್ಲ ಇಂಟೆಲಿಜೆಂಟ್ ಅದೇ ಭಾಗವತಂ ಪನೊಂಡು ಎಂಚ ಪಂಡ ಸುಮೇಧಸ ಆಲ್ ಆರ್ ವೆರಿ ಇಂಟೆಲಿಜೆಂಟ್ ಅಂದ್. ಎಸ್ ಮಾತಾಜಿ ಎರೆಗಾಂಡಲ್ಲ ಅನ್ಮ್ಯೂಟ್ ಮಲ್ಪಲೆ ಬೇತೆ ಜನಕ್ಕ ಓದರ. ಒನ್ ಸೆಕೆಂಡ್. ಓಕೆ,
ಎಸ್ ಶಾಂತಿ ಪುಲಸ್ತ್ಯ. ರಾಜಕಾರಣಿ ಮತ್ತು ಮಹಿಳೆಯರನ್ನು ಎಂದಿಗೂ ನಂಬಬಾರದು ಎಂದು ಚಾಣಕ್ಯ ಪಂಡಿತರು ಹೇಳುತ್ತಾರೆ. ಆದರೆ ಒಬ್ಬ ಮಹಿಳೆ ಕೃಷ್ಣ ಪ್ರಜ್ಞೆಗೆ ಬಂದಾಗ ಆ ಸನ್ನಿವೇಶವು ಭಿನ್ನವಾಗಿರುತ್ತದೆ. ನಾವು ಇಲ್ಲಿ ಸಾಧಾರಣ ಮಹಿಳೆಯರ ಬಗ್ಗೆ ಮಾತನಾಡುತ್ತಿದ್ದೇವೆ. ಇನ್ನೊಂದು ಕಡೆ ಕೃಷ್ಣನು ಹೇಳುತ್ತಾನೆ, ಸ್ತ್ರೀಯೋ ವೈಶ್ಯ ತಥಾ ಶೂದ್ರೆ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಭಗವದ್ಗೀತಾ ಪ್ರಭುಪಾದ ಲೆಕ್ಚರ್ಡ್ ಪಂತೆರೆಂಚ ಪಂಡ ರಾಜಕೀಯ ಚಾಣಕ್ಯ ಪಂಡಿತ ಪಂತೆರೆಂಚ ಪಂಡ ರಾಜಕಾರಣಿ ಬೊಕ್ಕ ಸ್ತ್ರೀ ಅಕ್ಕಲಿಗೆ ಏಪಲ ನಂಬರ ಬಲ್ಲಿ ಪಂಡ ಅಕ್ಕಲಿ ಏಪಲ ಟರ್ನ್ ಆವಲಿ ಅಂತ. ಓಕೆ, ಅವ್ ಜನರಲ್ ಸ್ಟೇಟ್ಮೆಂಟ್ ಏರ್ ಡಿವೋಟಿ ಅತ್ತುಲೆ. ಸೊ ಇಟ್ ಹ್ಯಾಪನ್ಸ್ ಅದೇ ಮಾತ ಫೈಟ್ ಮಾತ ಐಕ್ಕೋಸ್ಕರ ಆಪನ್. ದೆನ್ ಆಂಡ ಮುಲ್ಪ ಸೆಕೆಂಡ್ ಸ್ಟೇಟ್ಮೆಂಟ್ ಏರ್ ಕೃಷ್ಣ ಪ್ರಜ್ಞೆ ಬೈತೇರು. ಸೊ ಮಾತಾಜಿ ನಕ್ಕಲಿ ಏರ್ ಕೃಷ್ಣ ಪ್ರಜ್ಞೆ ಬೈತೇರು. ಸೊ ವಿ ಶುಡ್ ಬಿ ಡಿವೋಟೀಸ್ ಐಕೋಸ್ಕರ. ನಮ್ಮ ಐಕೋಸ್ಕರ ಡಿವೋಟಿ ಆರೆ ಟ್ರೈ ಮಾಡ್ಕೊಡು. ಡಿವೋಟಿ ಕೃಷ್ಣ ಪ್ರಜ್ಞೆ, ಕೃಷ್ಣ ಡಿವೋಟಿ ಅವು ಮಸ್ತ್ ಎಲ್ಲಿ ಚೀಪ್ ಲೆಕ್ಕ ಗೆತನರೆ ಬಲ್ಲಿ ಮಸ್ತ್ ಮಲ್ಲ ಪೊಸಿಷನ್ ಟು ಬಿಕಮ್ ಅ ಡಿವೋಟಿ. ಭಗವಂತನ ಭಕ್ತ ಆಪುನ ಆತ್ ಈಸಿ ಇಚ್ಚಿ. ಸೊ ಏರ್ ಮಾತಾಜಿ ನಕಲ್ ಭಕ್ತ ಆತೇರ ಆಲ್ರೆಡಿ ಭಗವಂತನ. ಸೊ ಅಕ್ಕಲೆಗ್ ನಂಬೋಲಿ. ಅಕ್ಕಲ್ನ ಸನ್ನಿವೇಶ ಭಿನ್ನ ಪ್ರಭುಪಾದ್ ಅಂತಾರೆ. ದೇ ಆರ್ ಡಿಫರೆಂಟ್, ದೇ ಆರ್ ನಾಟ್ ಲೈಕ್ ಅಸ್. ಅಕ್ಕಲ್ ಬೇತೆ. ಸೊ ನೆನೊಂಜಿ ಇನ್ಸಿಡೆಂಟ್ ಅಂಡ್ ಒಂಜಿ ಆ ಟೈಮ್ ಹೊಸ ಒಂದಾನಾಗ ಗೃಹಸ್ಥ ಕಾಟೇಜ್ ಬೊಕ್ಕ ಬ್ರಹ್ಮಚಾರಿ ಕಾಟೇಜ್ ಸಪರೇಟ್ ಸಪರೇಟ್ ಇತ್ತಿಜ್ ಮಾತ ಒಟ್ಟಿಗೆ ಇತ್ತ. ಗೃಹಸ್ಥ ನಕಲ್ ಒಂಜಿ ಕೋಣ್ ನಡಿತಂಡ ನೆನೊಂಜಿ ಸೈಡ್ ಬ್ರಹ್ಮಚಾರಿ ಬೊಕ್ಕ ಸನ್ಯಾಸಿ ನಕಲ್. ಓಕೆ, ಒಂಜಿ ಸೈಡ್ ಗೃಹಸ್ಥ ಬ್ರಹ್ಮಚಾರಿ, ಒಂದ್ ಸೈಡ್ ನೈಷ್ಠಿಕ ಬ್ರಹ್ಮಚಾರಿ. ಸೊ ಅವು ಒಂಜೆ ಫ್ಲಾಟ್ ಇಡಿತಾರೆ ಅಕಲ್ ಮಾತ ಇನಿಷಿಯಲ್ ಸ್ಟಾರ್ಟಿಂಗ್ ಅಂಚನೆ ಇತ್ತಂಡ್. ಸೊ ವರದಾದ ಅಂಡ್ ಮಾತಾಜಿ ನಕ್ಕಲ್ ಇತ್ತ ಆತ್ ಮಾತ ಬೇಲೆ ಉಪ್ಪುನಾಗ ಅಕಲ್ ಗಳಿಗೊರ ಶಾಲ್ ಪಾಡೊಂದು ಅಂಚೆಂಚಿ ಪೋಯರ ಆಪುನ. ಸಮ್ಟೈಮ್ಸ್ ದೇ ಫರ್ಗೆಟ್ ಐತೆ ಬಾಲೆ ಬಲ್ತೊಂದುಂಡು ಮುಲ್ಪ ಶಾಲ್ ಪತ್ತೊಂದು ಉಂಡು ಮಲ್ಪುನ. ಸಮ್ಟೈಮ್ಸ್ ಫರ್ಗೆಟ್ ಆತ್ ಸೀದಾ ಪೋಪೇರು ಇಜ್ಜಿಂಡ ಬಲ್ಲಸರ್ ಉಪ್ಪುನಾಗ ಮತ್ತ ಅವ್ ಮತ್ತ ತುಪ್ಪುಜಾರ. ಸನ್ಯಾಸಿ ನಕ್ಕಲ್ ಪ್ರಭುಪಾದ್ ಮಾರ್ನಿಂಗ್ ವಾಕ್ ಪೋಯಿಂದಿರ್ತಾರೆ. ಸೊ ಆರ್ ಮಾರ್ನಿಂಗ್ ವಾಕ್ ಏಪಲ ಅಪ್ಪಾಗ ಸನ್ಯಾಸಿ ನಕ್ಕಲ್, ಸನ್ಯಾಸಿ ಬೊಕ್ಕ ಬ್ರಹ್ಮಚಾರಿ ನಕ್ಕಲ್ ಬೊಕ್ಕ ಪೂರ ಪುರುಷ ನಕ್ಕಲ್ ಏಪಲ ಪ್ರಭುಪಾದ್ನ ಕೈತಲ್ ಉಂಟ್ವೇರ್. ಓಕೆ, ಸೊ ವರದಾದ ಅಂಡ್ ಪ್ರಭುಪಾದ್ ಪೋಂದು ಪುನಾಗ ಅಲ್ಪ ಮಾತ ಸನ್ಯಾಸಿ ನಕ್ಕಲ್ ಕೆಲವು ಸನ್ಯಾಸಿ ನಕ್ಕಲ್ ಕಂಡರ್ಗೆ ಪ್ರಭುಪಾದ್ ನಿಕ್ಕಲ್ ಇರ್ದಾಯಿಗ್ ಗೃಹಸ್ಥ ಅಕ್ಲೇನ ನಮ್ಮ ಒಟ್ಟಿಗೆ ಮಲ್ದ ಅಲ್ಪ ಮಾತಾಜಿ ನಕ್ಕಲ್ ಉಪ್ಪೇರು. ಅಕ್ಕಲ್ ಕೆಲವರ ಪಲ್ಲು ಶಾಲ್ನ ಪಾಡುಜೇರ್ ಕೆಲವರ ನಮಕೌ ತೂವೇರ ಆಪುಜಿ ಇಟ್ ಬಿಕಮ್ ಸೋ ನಮ್ಮ ಈಪಲ ಮಾತಾಜಿ ನಕ್ಲೇನ್ ತೂವೇರ ಬಲ್ಲಿ ನಮ್ಮ ಬ್ರಹ್ಮಚಾರಿ ಬೊಕ್ಕ ಸನ್ಯಾಸ ನಕ್ಕಲ್ ಅಂತ ಪನ್ಪೇರ್. ಆಯ್ತ ಬೊಕ್ಕ ಇಂಚನೆ ಪ್ರಭುಪಾದ್ ಒಂಜಿ ವರ್ಡ್ ಮನಿ ಪೂಜಾರ್ ಕೇನೋ ಒಂದುಲೇರ್ ಫುಲ್ ವಾಕ್ ಆಯ್ ಬೊಕ್ಕ ಕುಡವರ ಟೆಂಪಲ್ ಗ್ ಬಂದಾಗ ಟೆಂಪಲ್ ದ ಡೋರ್ ಜಸ್ಟ್ ಓಪನ್ ಜಸ್ಟ್ ಚೂರ್ ಓಪನ್ ಅಣ್ಣ ಪ್ರಭುಪಾದ್ ಅವೇನ್ ಓಪನ್ ಮಲ್ತು ಲೈಫ್ ಒನ್ನಾಗ ಒಂಜಿ ಮಾತಾಜಿ ಪ್ರಭುಪಾದ ವ್ಯಾಸ ಸಣ್ಣದೊಂಡು ಅವೇನ್ ರೆಡಿ ಮಲ್ತೊಂದಿತ್ತೆ. ನೆನೊಂಜಿ ಮಾತಾಜಿ ರಾಧಾಕೃಷ್ಣ ವಿಗ್ರಹ ಉಂಡತ ಐಕ್ ಪೇಂಟಿಂಗ್ ಮಲ್ತೊಂದಿತ್ತೆ ಶೋಕ್ಡ್. ನೆನೊಂಜಿ ಮಾತಾಜಿ ಡ್ರೆಸ್ ಅನ್ ಮತ್ತ ಅಲಂಕಾರ ಮಲ್ತೊಂದಿತ್ತೇರೆ. ನೆನೊಂಜಿ ಮಾತಾಜನಕ್ಲೆನ್ ಕುಕ್ಕಿಂಗ್ ಮಲ್ತಾರೆ ಅಲ್ಪತ್ತು ಒಂದ್ ಮಲ್ತೊಂದಿತ್ತೇರೆ. ಅಪ್ಪಗ ಪ್ರಭುಪಾದ್ ಮಸ್ತ್ ಮಾತಾಜಿ ನಕಲ್ ಇತ್ತೇರ್. ಮತ್ತ ಗೃಹಸ್ಥ ಮಾತಾಜಿ ನಕಲ್ ಮದಿಮೆ ಆಯ್ತಿನ ಅರೆ ಮಾತರ್ನೆಲ್ಲ ಎತ್ತೇರ್ವಿ ಅಕಲ್ ಎಂಚಪ್ಪಂಡ ಪ್ರಭುಪಾದಾರ್ನ ಅಮ್ಮೇರ್ ಲೆಕ್ಕ ಅಕಲ್ ಮತ್ತ ಎಲ್ಲಿ ಜೋಕು ಲೆಕ್ಕ ಪ್ರಭುಪಾದ್ ಲೆತ್ತರ್ಗೆ ಬಲ ಮಾತೆರ್ಲ ಮುಲ್ಪ ಬಲೆ ಅಂತ ಮಾತಾಜಿ ನಕಲ್ ಬರ್ತಾರೆ. ಸೊ ಸನ್ಯಾಸಿ ನಕ್ಲೆಗ್ ಪಾಯಿಂಟ್ ಔಟ್ ಮಾಡ್ತಾರೆ. ಸನ್ಯಾಸಿ ನಕ್ಲೆಗ್ ಇಂಚ ಟರ್ನ್ ಆದ್ ಪಂಡರ್ಗೆ ಪ್ರಭುಪಾದ್ ಬೊಕ್ಕ ಬ್ರಹ್ಮಚಾರಿ ನಕಲ್ ಇರ್ತಾರೆ ಅಕಲೆ ಪಂಡರ್ಗೆ ಇಫ್ ಯು ಅಸೋಸಿಯೇಟ್ ವಿತ್ ದೀಸ್ ಮಾತಾಜೀಸ್. ನಾರ್ಮಲಿ ಆದ ಬ್ರಹ್ಮಚಾರಿ ಸನ್ಯಾಸಿ ನಕ್ಲೆಗ್ ಅಸೋಸಿಯೇಟ್ ಫೀಮೇಲ್ ಸಂಘ ಉಪ್ಪರೆ ಬಲ್ಲಿ, ಮಾತಾಜಿ ನಕಲ್ನ ಸಂಘ ಉಪ್ಪರೆ ಬಲ್ಲಿ. ಇಟ್ಸ್ ಅಫೆನ್ಸ್ ಫ್ರಮ್ ಮಾತಾಜಿ. ಆಕ್ಚುಲಿ ಬ್ರಹ್ಮಚಾರಿ ನಕಲ್ಡ ನಮ ಪಾತೆರಂಡ ಜಾಸ್ತಿ ಪೊರ್ತು ಜಾಸ್ತಿ ಪಾತೆರಣ ಮಾತಾಜಿ ನಕಲೆಗ ಅಪರಾಧ ಆಪು. ಬ್ರಹ್ಮಚಾರಿ ನಕಲೆ ಬಿಡ್ಲೆ ಮಾತಾಜಿ ನಕಲೆಗ ಅಪರಾಧ. ಸೊ ಬೊಡ್ಚಂದಿನ ಮಾತ ಪಾತೆರಂಡ ಅಪರಾಧ ಪಂಡ ಕೃಷ್ಣ ಏಪಲ ಕ್ಷಮೆ ಮಲ್ಪರಾವಂತ ಬ್ರಹ್ಮಚಾರಿ ನಕಲ್ ಅಂಚ ಪಾತೆರಂಡ. ಸೊ ದಯ ಪಂಡ ಬ್ರಹ್ಮಚಾರಿ ಪಂಡ ದೇ ಆರ್ ಕಮಿಟೆಡ್ ಟು ಕೃಷ್ಣ. ಎಂಚ ಪಂಡ ಈರ್ ಬೇತಕ್ಕಲ್ನ ಬೊಡದಿನ್ ಒಯ್ತುದು ಪೋಪರ್ತುಲೆ ಅಂಚ ಕೃಷ್ಣಗ ಬ್ರಹ್ಮಚಾರಿ ಪಂಡ ಈಸ್ ಕಮಿಟೆಡ್, ಈಸ್ ಆಲ್ರೆಡಿ ಮ್ಯಾರಿಡ್ ಟು ಕೃಷ್ಣ ಅವು ಜನ. ಸೊ ಯು ಆರ್ ಟ್ರೈಂಗ್ ಟು ಗ್ರಾಬ್ ಹಿಮ್ ದಿಸ್ ಸೈಡ್. ಸೊ ಅಂಚ ಕೃಷ್ಣಗ ಆಸೆ ಆಪುಜಿ. ಸೊ ಇತ್ತದಾದ ಅಂಡ್ ಮುಗಲ್ ಸನ್ಯಾಸಿ ನಕಲ್ ಕಂಪ್ಲೇಂಟ್ ಮಾಡ್ತಂದೆ. ಸೊ ಪ್ರಭುಪಾದ್
ಚೂರ್ ಕೋಪ ಬರ್ತಂಡ ಆರ್ ಪಂಡೆರ್ಗೆ ಮುಕುಲ್ ಮಾತ ಎನ್ನ ಜೋಕುಲ್ನ ಲೆಕ್ಕ ಒಂದು ಮಾತಾಜಿನಕ್ಕಲ್ಲ ಎನ್ನ ಜೋಕುಲ್ ಲೆಕ್ಕ. ಸೊ ಇಫ್ ಯು ಅಸೋಸಿಯೇಟ್ ವಿತ್ ದೀಸ್ ಮಾತಾಜೀಸ್ ಯು ವಿಲ್ ಗೋ ಬ್ಯಾಕ್ ಟು ಕೃಷ್ಣ. ಆಂಡ ಪ್ಯೂರ್ ಡಿವೋಟಿ ಇತ್ತುಂಡ ಅವ್ ಸ್ತ್ರೀ ಎಂಚ ಪಂಡ ಪ್ಯೂರ್ ಡಿವೋಟಿ ಪಂಡ ಅವ್ರನ ಸಾಧನೆ ಕರೆಕ್ಟ್ ಇತ್ತಂಡ ಅಂಚಿನ ಒಂಜಿ ಸ್ತ್ರೀನ ಸಂಘ ಮಲ್ತಂಡ ಪಂಡ ಅವ್ರನ ಒಂಜಿ ಕಾರುಗ್ ಬೂರ್ದು ಅರೆಡ್ದು ನಮ್ಮ ಜ್ಞಾನನ್ಗೆ ತೊಂಡ ಅಂಚಿನ ಒಂಜಿ ಸ್ತ್ರೀಡ ನಮ್ಮ ಭಗವಂತನ ಬಗ್ಗೆ ಜ್ಞಾನನ್ಗೆ ತೊಂಡ ಅಂಚಿನ ಒಂಜಿ ಸನ್ಯಾಸಿಲ ವಾಪಸ್ ಕೃಷ್ಣಡ ಪೋರ ಸಾಧ್ಯ ಉಂಟು. ಸೊ ಜಸ್ಟ್ ನಮ್ಮ ದೃಷ್ಟಿಕೋನ ಬೇತ. ಸೊ ಪ್ರಭುಪಾದ್ ಪಂತೇರ್ ಕೃಷ್ಣ ಪಂತೇರ್ ಸ್ತ್ರೀಯೋ ವೈಶ್ಯ ತಥಾ ಶೂದ್ರ ಅಕಲ್ ಮಾತ ಲೋವರ್ ಕ್ಯಾಟಗರಿ ಅಂತ. ಬಟ್ ವೆನ್ ಇಟ್ ಕಮ್ಸ್ ಟು ಕೃಷ್ಣ ಕಾನ್ಶಿಯಸ್ನೆಸ್ ದೇ ಆರ್ ಇನ್ ಹೈ ಕ್ಯಾಟಗರಿ. ಓಕೆ, ಎಸ್ ಭಗವದ್ಗೀತೆಯಲ್ಲಿ ಹೀಗೆ ಹೇಳಿದ ಹೆಂಗಸರ ರಕ್ಷಣೆ ಒಳಗಾಗದೆ ಪತೀತೆ ಯಾರಾಗದ ಅನಪೇಕ್ಷಣೀಯ ಸಂತಾನ ಸೃಷ್ಟಿಯಾಗುತ್ತದೆ. ಇತ್ತ ನಾರ್ಮಲ್ ಜನರಲ್ ಆದ ನಮ್ಮ ತೂಪತಿ ಲಿವ್ ಇನ್ ರಿಲೇಷನ್ ಅಂಚಿನ ಮಾತ ಒಂಜಿ ಸಂಬಂಧ ಇಜ್ಜಂದೆ ಬಾಲ್ಯದ ಸೃಷ್ಟಿ ಆಪುನ ಬೊಕ್ಕ ಅವು ಕಂಡನಿ ಬುಡ್ದು ಪೋಪುನ. ಸೊ ದೋಸ್ ಥಿಂಗ್ಸ್ ವಿಲ್ ಸ್ಟಾರ್ಟ್ ಹ್ಯಾಪನಿಂಗ್. ಅವು ಇಂಚಿನ ಒಂಜಿ ಕಾರಣ ಆಪುಂಡು ನಮ್ಮ ಕರೆಕ್ಟ್ ಆದ ತೂಪುಚಿಂಡ. ಓಕೆ, ಭಗವಂತನ ಸಹಜ ಭಕ್ತನಾದ ಅರ್ಜುನನಿಗೆ ದುಷ್ಕೃತ್ಯ ಮಾಡಿದ ತನ್ನ ದಯಾದಿಗಳು ಮತ್ತು ಸಹೋದರರಿಗೆ ಪ್ರತಿಕಾರ ಮಾಡಲು ಇಷ್ಟವಿರಲಿಲ್ಲ. ಸೊ ಅರ್ಜುನಾಗಿತ್ತ ಯುದ್ಧ ಮಲ್ಪರೆ ಇಷ್ಟ ಇಜ್ಜಿ ದಯಪಂಡ ಆರ್ ಪನ್ಪೇರಿ ಎನ್ನನೆ ಮಾತಾತೆ ಎನ್ನ ಒಂಜಿ ಅಜ್ಜ ಎನ್ನ ಒಂಜಿ ಗುರು ಎನ್ನ ಒಂದು ಸೊ ಹಿ ವಾಸ್ ಟೆಲಿಂಗ್ ಮೈನ್ ಅಂತ ಎನ್ನ ಮಾತ ಆಂಡ ಮುಲ್ಪ ಅದನ್ನು ಭಗವಂತನ ಯೋಜನೆ. ಆಕ್ಚುಲಿ ಯುದ್ಧ ಮಲ್ಪುನ ಏರ್ನ ಯೋಜನೆ ಇತ್ತಂಡು ಕೃಷ್ಣನ, ಬಿಕಾಸ್ ಹಿ ವಾಂಟೆಡ್ ಟು ರಿಮೂವ್. ಇತ್ತ ಅರ್ಜುನ ಪನಂದಲ ಯಾನ್ ಮಲ್ಪುಜಿ ಅವ್ ಸ್ವಾರ್ಥ ಆಲ್ ನಮಕ್ ಪಿದಾಡ್ದೆ ತೋಜುಂಡು ಅರ್ಜುನ ಏತ್ ಗ್ರೇಟ್ ಆರ್ ಪಂಡೆರ್ ಯುದ್ಧ ಮಲ್ಪುಜೇರಿಗೆ ಆರ್ ಮಾತೆರೆಲ್ಲ ಬಚಾವ್ ಮಲ್ಪೇರಿಗೆ ಯುದ್ಧ ಮಲ್ಪುಜೇರು ಅವು ಏತ್ ಗ್ರೇಟ್ ಅಂದ್ ನಮಕ್ ತೋಜುಂಡು. ಇಂಟರ್ನಲಿ ತೂಂಡ ಆರ್ ಕೃಷ್ಣಗ್ ಅಪೋಸ್ ಮಲ್ತೊಂದಿಲ್ಲ. ಕೃಷ್ಣಗ್ ಯುದ್ಧದ ಅಪೇಕ್ಷೆ ಇತ್ತಂಡು, ಅರ್ಜುನ ಬುಡ್ಚಿ ಅಂತ ಪನೊಂದಿಲ್ಲ. ಏರ್ನ ಒಂಜಿ ಮಲ್ಲ ವಿಷಯ ಇತ್ತ ಸಮಾಜ ಸೇವೆ ಎಲ್ಲ ಅಂಚಾನೆ. ಸಮಾಜ ಸೇವೆ ಸೋ ಕಾಲ್ಡ್ ಭಗವಂತ ಇಪ್ಪಂದೆ ಖಾಲಿ ಫುಡ್ ಕೊರ್ಪುನ ಅವು ಕೊರ್ಪುನ ಬೆಡ್ಶೀಟ್ ಕೊರ್ಪುನ ಅಕ್ಕಲ್ ದಾದ ಮಲ್ತೊಂದಿಲ್ಲ. ಎನ್ನನ್ನು ಮಾತೆರ್ಲ ಪ್ರೇಸ್ ಮಲ್ಪೋಡು ಅಂದ್ ಎನ್ನದ ಆರ್ ಹೆಲ್ಪ್ ಮಲ್ತೊಂದಿಲ್ಲ. ಬಟ್ ಇಂಟರ್ನಲಿ ಆರ್ ಭಗವಂತನ್ ಕನ್ಸಿಡರ್ ಮಲ್ತೊಂದಿಜ್ಜರ್, ರೈಟ್? ಐಕೋಸ್ಕರ ನೆಕ್ಸ್ಟ್ ಸೆಕೆಂಡ್ ಚಾಪ್ಟರ್ ಪಂತೇರ್ ಅಶೋಚ ಎಂಚ ಪಣ್ಣ ಒಂಜಿ ಪ್ರಜ್ಞಾವಾದಾಂಶ ಬ್ಯಾಸಿ ಒಂಜಿ ಪ್ರಜ್ಞೆ ಇತ್ತಿನ ಜನತ ಲೆಕ್ಕ ಪಾತ್ರ ಒಂದಲ್ಲ ಅರ್ಜುನ ಅಣ್ಣ ನೀಕ್ ಬುದ್ಧಿಲ ಇಜ್ಜಿ ಸಮಕಟ್ ಪನ್ಪೇರ್ ಕೃಷ್ಣ. ಸೊ ಮುಂದೇನು ಮುಲ್ಪ ಪನ್ಪೇರ್ ಏತ್ ಟೈಮ್ ಉಂಡು. ಓಕೆ, 7:39. ಓಕೆ, ಪ್ರತಿಯೊಂದು ವಸ್ತುವಿಗೂ ಅದರದೇ ಆದ ಸರಿಯಾದ ಪ್ರಯೋಜನವಿದೆ. ಅದೇ ರೀತಿ ಹಿಂಸೆಗೂ ಅದರಾದ ಪ್ರಯೋಜನವಿದೆ, ರೈಟ್? ಹಿಂಸೆಲ ಬೋಡು ಎಂಚ ಪಂಡ ಒಂಜಿ ಶ್ಲೋಕ ಉಂಡು. ನಮ ಏಪಲ ಎಂಚ ಪಂಡ ಶಾಂತಿ ಒಂಜಿ ಎಡ್ಡೆದ ಒಂಜಿ ಧರ್ಮಗೆ ಶಾಂತಿ ಪೊಡು ಆಂಡ ಹಿಂಸಲ ಕೆಲವರ ಬೋರ್ಡ್ ಹಾಕೊಂಡು 2.21 ಮಾತೆಲ್ಲ ಪುಸ್ತಕ ಐತ ಓಪನ್ ಮಲ್ಪಲೆ 2.21 ಐತ ಭಾವಾರ್ಥ ಓದುದು ಎಂಕ್ ಒಂದು ಐತ ಆನ್ಸರ್ ಪನೋಡ ಐತ. ಯಾನ್ ಬ್ರೇಕ್ಔಟ್ ರೂಮ್ ಮಲ್ಪ ಇನಿ ಯಾನ್ 10 ನಿಮಿಷ ಕೊರ್ಪೆ ಬಿಕಾಸ್ ಐತ ಬೊಕ್ಕ ನಮ್ಮ ಕ್ಲಾಸ್ ನೆನ್ ಮಲ್ಪೊಡ ಹಾಕೊಂಡು 10 ನಿಮಿಷ ಕೊರ್ಪೆ ಐತ ಬಗ್ಗೆ ಚರ್ಚೆ ಮಲ್ಪಲೆ. ಯುದ್ಧ ದಾಯಿಗೆ ಇಂಪಾರ್ಟೆಂಟ್. ಹಿಂಸೆಯನ್ನು ಯಾವಾಗ ಸಮರ್ಥಿಸಲಾಗುವುದು, ಯುದ್ಧ ಏಪ ಕರೆಕ್ಟ್ ಯುದ್ಧ ಅಂದತ್ ಹಿಂಸೆ ಏಪ ಕರೆಕ್ಟ್ ಆವಡು ಕರೆಕ್ಟ್ ಆದ ನಮ್ಮ ಯೂಸ್ ಮಾಡ್ಬೋದು. ಮೊಕ್ಕ ಸರ್ವಪ್ರಿಯನಾದ ಕೃಷ್ಣನು ಅರ್ಜುನನನ್ನು ಯುದ್ಧಕ್ಕೆ ಏಕೆ ಪ್ರಚೋದಿಸಿದನು? ದಾಯಿಗ್ ಅರ್ಜುನಗ್ ಆರ್ ಮುಂದ್ ಮಲ್ಪೆರ್. ವೈ ಹಿ ಎಂಕರೇಜ್ಡ್ ಅರ್ಜುನಗ್ ದಾಯಿಗ್ ಎಂಕರೇಜ್ ಕೊರಿಯರ್ ಹಿಂಸೆ ಮಲ್ಪೆರ್. ಬೊಕ್ಕ ಹಿಂಸೆ ಏಪ ಕರೆಕ್ಟ್ ಆದ ನಮ್ಮ ಯೂಸ್ ಮಲ್ಪೊಲಿ. ಅವೆನ್ ಪ್ರಭುಪಾದನ ಒಂಜಿ ಆರ್ನ ಒಂಜಿ 2.21 ಭಾವಾರ್ಥ ಸೆಕೆಂಡ್ ಚಾಪ್ಟರ್ ಒಂದು ಭಾವಾರ್ಥ ದಯಪಂಡ ಅಲ್ಪ ಕೃಷ್ಣ ಆನ್ಸರ್ ಕೊರ್ಪೆರ್. ಸೊ ಅಲ್ಪದ ಒಂಜಿ ಭಾವಾರ್ಥ ಉಂಡು. ಸೊ ಮಾತಾರ್ಲ ಐ ಹೋಪ್ ನಿಕಲ್ ಮಾತಾರ್ಲ ಕ್ವೆಶ್ಚನ್ ಬರೆತಾರ. ಬೋಡ ಚಾಟ್ ಬಾಕ್ಸ್ ಬರಪೆ ಕೂಡ ಅವರ. ಓಕೆ,
ಒಂದ್ ನಿಮಿಷ. ಏನ್ ಬ್ರೇಕ್ಔಟ್ ರೂಮ್ ಸ್ಟಾರ್ಟ್ ಮಲ್ಪೈತೆ. Okay. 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 ಒಂದ್ ನಿಮಿಷ. ನಾನಿತ್ತೆ ಬ್ರೇಕ್ಔಟ್ ರೂಮ್ ಓಪನ್ ಮಲ್ಪೆ. 10 ನಿಮಿಷ ಟೈಮ್ ಕೊರ್ಪೆ ನಿಕ್ಲಿಗ್ ಮಾತಾರೆಗ್ಲ. ಐತೊಟ್ಟಿಗೆ 10 ನಿಮಿಷ ಬೋಡ 8 ನಿಮಿಷ. ಲಾಸ್ಟ್ ಟೈಮ್ 8 ನಿಮಿಷ ಕೊರ್ದಿತ್ತೆ ಅನ್ನ. ಚಾಟ್ ಬಾಕ್ಸ್ ಬರಲ್ಲ. ಲಾಸ್ಟ್ ಟೈಮ್ 8 ನಿಮಿಷ ಕೊರ್ದಿತ್ತೆ. ನಿಮಿಷ. ಓಕೆ ಜಾಸ್ತಿ ಪಂಡ ಒಂಚಿ 2 ನಿಮಿಷ ಕೊರ್ಪೆ. ಓಕೆ ಐ ಆಮ್ ಓಪನಿಂಗ್ ಟು ಆಲ್. ಮಾತೆರ್ಲ ಜಾಯಿನ್ ಅಂತ ಬರ್ಪುಂಡತೆ. ಜಾಯಿನ್ ಆಲೆ ಮಾತೆರ್ಲ. ಜಾಯಿನ್ ಆಲೆ ಮಾತೆರ್ಲ. ಒಂದ್ ನಿಮಿಷ. ಏನ್ ಕ್ಲೋಸ್ ಮಾಡ್ಕೊ. ಒಂದ್ ನಿಮಿಷ. One second. Yes, and ಕೂಡ ಅವ್ರು ಓಪನ್ ಮಲ್ಪೆ. ಜಸ್ಟ್ ಓದು ಡಿಸ್ಕಷನ್ ಮಲ್ಪಲೆ ಮಾತಾಡ್ಲ. ಓಕೆ ಡಿಸ್ಕಸ್ ಮಲ್ಪಲೆ ಅಂಡ್ ಬೋರ್ಡ್ ಅಂಡ್ ಚಾಟ್ ಬಾಕ್ಸ್ ಇದು ಕೂಡ ಅವರ ಪಾಡುವೆ ಕ್ವೆಶ್ಚನ್ ಅನ್ನು. ಓಕೆ ಲೀಲಾಧರ್ ಪ್ರಭು ಇರ್ ಜಾಯಿನ್ ಆಲೆ ಇದನ್ನ ಬ್ರೇಕ್ಔಟ್ ರೂಮ್ ಮಿತ್ ಬ್ರೇಕ್ಔಟ್ ರೂಮ್ ಅಂತ ಬರ್ಕೊಂತಲಿ ಕ್ಲಿಕ್ ಮಾಡ್ಕೊಳ್ಳಿ ಅಂತ.
ಆಶಾ ಮಾತಾಜಿ ಓರು ಮುಡಿತಾರೀರು. Sureka Mataji, Shashikala Fergade, Kuleta Mataji, I think number 5. Number 5. Okay. Hare Krishna ಮಾತಾಡ್ಲಾ. ಸೊ ಟಾಪಿಕ್ ಡಿಸ್ಕಸ್ ಮಾಡ್ತಂದಿತ್ತ ಹಿಂಸೆಗೂ ಅದರ ಪ್ರಯೋಜನವಿದೆ. ಓಕೆ, ಹಿಂಸೆಗ ಐತ ಒಂಜಿ ಪ್ರಯೋಜನ ಉಂಡುಗೆ. ಓಕೆ, ಎಸ್ ಒಂಚಿ ಗ್ರೂಪ್ ದಾಖಲ್ ಅನ್ಮಿಟ್ ಮಾಡ್ಕೊಳ್ಳಿ. ಎಸ್ ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ ಕೇನುಡೆ. ಹಾ ಹಾ ಮಾತಾಜಿ, ಫಸ್ಟ್ ಒನ್ ಅರ್ಜುನರಿಗ ಭಗವಂತ ಪ್ರೋತ್ಸಾಹ ಮಲ್ಪೇರಿಕ್ ಈ ಕ್ಷತ್ರಿಯ ಆಯ್ನ ದಸರಾ ಯುದ್ಧ ಮಲ್ಪುಲ ಏರ್ ಮತ್ಲಬ್ ಎದುರು ಪಾಠದಾಗಲು ಸೈತುಂಡಲ ನಿಕ್ ಪಾಪ ತಾಗುಜಿ ಬಂದ ಅವು ಒಂಜಿ ಹಿಂಸೆ ಆಪುಜಿ ಬಂದು. ఒక ಸೆಕೆಂಡ್ ಪಾಯಿಂಟ್, ನ್ಯಾಯಾಧೀಶರು ಮರಣ ದಂಡನೆ ಕೊರ್ಪೆರತೆ ತೋ ಆರ್ ಜೋ ಅರೆನ್ ಕೆರ್ಪೆರತೆ ಅರೆಗ್ ಹಿಂಸೆ ತಾಗುದೇ ಪಂಡವ ಅರ್ನ ಡ್ಯೂಟಿ ನ್ಯಾಯಾಧೀಶರು ಪನ್ನೆಲಕ ಕೇನೋಡೆ ಆಪುಂಡು ಅರ್ನ ಇಟ್ಸ್ ಹಿಸ್ ಡ್ಯೂಟಿ ಟು ಡೂ ದಟ್ ವರ್ಕ್. ನೆಕ್ಸ್ಟ್ ಥರ್ಡ್ ಪಾಯಿಂಟ್, ನಮ್ಮ ನಂತೂರು ಟೆಂಪಲ್ ಇತ್ತೆ ಕಟ್ಟೊಂದುಲ್ಲ. ನಂತೂರು ಟೆಂಪಲ್ ಅವು ಅರ್ಥ ಡಿಗ್ಗಿಂಗ್ ಮಲ್ಪೊಡಾಪು ಕಟ್ಟುನಾಗ ಟೆಂಪಲ್ ಕಟ್ಟಿನಾಗ ಅರ್ಥ ಡಿಗ್ಗಿಂಗ್ ಆನಾಗ ಆಯ್ತು ಕಿನ್ನಿ ಕಿನ್ಯ ಮೈಕ್ರೋ ಆರ್ಗನಿಸಮ್ಸ್ ಮತ್ತು ಅರ್ಥವಾಮು ಪುರಪ್ಪುಂಡು ಕೀಡ ಪುರ ಸಾಯ್ಪುಂಡು. ತೋ ಭಗವಂತ ಏನ ಬಂದ್ಪೇರು ಪೂರ ಜೀವಿಲ ಎನ್ನನೆ ಜೋಕುಂಡು. ತೋ ನಾವು ಐಟು ಕೆರ್ನಾಗ ಮತ್ಲಬ ಅರ್ಥ ಕುಂದ್ ಮಲ್ಪನಾಗ ಸೈತುಂಡಲ್ಲ ಪಾಪ ತಾಗುಜಿ ದೇಪಂಡ ಅವು ಟೆಂಪಲ್ ದೇವರೇಗಸ್ರ ಕಟ್ಟುವ ಅವು ಹಿಂಸೆ ಆಪುಜಿ ದೇವರೇಗಸ್ರ ಯೂಸ್ ಆಪುಂಡು. ಬೊಕ್ಕ ಸೋಲ್ಜರ್ಸ್ ನಾಗಲ್ಲ ಸೋಲ್ಜರ್ಸ್ ನಾಗಲ್ ನಮ್ಮ ಬಾರ್ಡರ್ ಇಂಡಿಯಾಗ ಪ್ರೊಟೆಕ್ಟ್ ಮಲ್ಪರೆಗಸ್ರ ಉಂತುವೇರು. ತೋ ನಮ್ಮ ಕಂಟ್ರಿಗೆ ಪ್ರೊಟೆಕ್ಟ್ ಮಲ್ಪರೆಗಸ್ರ ಅಪೋಸಿಟ್ ಕಂಟ್ರಿದಾಗಲು ಅಟ್ಯಾಕ್ ಮಲ್ಪೆರಡ ಆಯ್ಗ ಶೂಟ್ ಮಲ್ಪುಲಿ ಕೇರೋಲಿ ದೇಪಂಡ ಡ್ಯೂಟಿ ಅಂಚಾರೆಗ ಪಾಪ ತಾಗುಜಿ. ಒಕ್ಕಂಚಿ ಪಾಯಿಂಟ್ ನಮ್ಮ ಬಾಜಿ ಕಟ್ಟು ಮಲ್ಪತೆ ಬಾಜಿ ಕಟ್ಟು ಮಲ್ಪನಾಗ ಒಂಚಿ ನೇಕೆಡ್ ಐಡ್ ನಂಗೆ ತೋಜಂದಿನ ಕ್ರಿಮಿ ಕೀಟ ಉಂಡು ಅವು ಸೈಪುಂಡು. ತೋ ಅವು ಸೈತುಂಡ ನಮ್ಮ ಬಾಜಿ ಮಲ್ತದ ನಮ್ಮನೆ ತಿಂಡ ಅವು ನಂಗೆ ಪಾಪ ತಾಗುಂಡು. ತೋ ಅವು ಬಾಜಿನ ನಮ್ಮ ಭಗವಂತಗ ಆಫರ್ ಮಲ್ತದ ನಮ್ಮ ಸ್ವೀಕಾರ ಮಲ್ತಂದ ಅವು ಮಹಾಪ್ರಸಾದ ಆಪುಂಡು ಅವು ಐಟು ಭಗವಂತ ನಂಗೆ ಐಟು ಪಾಪ ಕೊರ್ಪುಜೇರು. ಓಕೆ, ಎಸ್ ಥ್ಯಾಂಕ್ ಯು ಮಾತಾಜಿ, ಮಸ್ತ್ ಪಾಯಿಂಟ್ಸ್. ಹರೇ ಕೃಷ್ಣ. ಎಸ್ ಆಶಾ ಮಾತಾಜಿ.
ಹರೇ ಕೃಷ್ಣ. ಅನ್ಮ್ಯೂಟ್ ಆಯ್ತಲ್ಲ. ఇంకా మ్యూట్ ఆందులారు మాతాజీ. అన్మ్యూట్. ఓకే, ఎస్, అన్మ్యూట్ మల్పలే. నో, యు ఆర్ గెటింగ్ మ్యూటెడ్. ಅಲ್ಲೇ ಗಾಡಿಗವರು ಮ್ಯೂಟ್ ಆಂದುಲಾರು ಮಾತಾಜಿ. ನೋ ಕೇನುಜಿ. ನೋ ಮಾತಾಜಿ ಕೇನುಂದು ಐತೆ ಕೇನುಂದು. ಎಸ್ ಮಾತಾಜಿ ಒಂಜಿ ಪಾಯಿಂಟ್ ಏನೇ ಬಂಡ ನಮ್ಮ ಮುಲ್ಪ ದಾಯಕ್ ಪ್ರೋತ್ಸಾಹ ಮನ್ಪರ್ ಬಂಡ ಒಂಜಿತ್ತೆ ಏರೇನ ಧರ್ಮಗೋಸ್ಕರ ಮಂತಂಡ ಬಂಡ ಅಕಲ್ನ ಆತ್ಮ ನಮ್ಮ ಬ್ರಾಹ್ಮಣರು ದುಂಬುದ ಒಂದಿಟ್ಟು ಯಜ್ಞೋಡು ಪ್ರಾಣಿಲ್ನ ಬಲಿ ಕೊರಂತೇರು. तो ಅವು ಐಟ್ ಅಕಲ್ನ ಬಲ ಆಪುಂಡು ಬಂಡ ಅಕಲ್ ನೆಕ್ಸ್ಟ್ ಜನ್ಮಡು ಮನುಷ್ಯ ಜನ್ಮ ತಿಕ್ಕೊಂಡು ಬಂಡ ಐಕೋಸ್ಕರ ಪ್ರೋತ್ಸಾಹ ಮನ್ಪೇರು ಪಂಡ ಪ್ರಾಣಿಲ್ನ ಒದೆ ಮಂತಂಡ ಎಡ್ಡೆಗೋಸ್ಕರ ಮಂತಂಡ ಧರ್ಮದ ಒಂದಿಕ್ ಶಾಸ್ತ್ರೋಡ್ ಬರೆತಿನ ಒಂದಿಟ್ಟು ಮಲ್ತಂಡ ಐಟ್ ನಮಕ್ ಬಂಡ ಆ ಪ್ರಾಣಿದ ಬಲ ಆಪುಂಡು ಬಂಡ ಐತ ನೆಕ್ಸ್ಟ್ ಜನ್ಮ ಪ್ರಾಣಿ ಒಂದು ಈ ಜನ್ಮಡು ಪ್ರಾಣಿ ಇತ್ತ ನೆಕ್ಸ್ಟ್ ಜನ್ಮಡು ಮನುಷ್ಯನ ಒಂದಾದ ದೇವರನ ಭಕ್ತಿ ಮಲ್ಪೊಲ್ಲಿ ಒಂಜಿ ಪಾಯಿಂಟ್ ಅವು ಬೊಕ್ಕ ಅವೇ ಬಂಡ ನಮನ ಒಂದಕ್ಕೋಸ್ಕರ ಡಿಸೈರ್ಗೋಸ್ಕರ ಮಲ್ತಂಡವು ಪಾಪದ ಆಗೋಣ ಮಲ್ಪ ಕೃಷ್ಣ ದೇವ್ರ ಮನ್ಪುಡ್ ಬಂಡ ಅದ್ರ ಧರ್ಮನ ಬಚ್ಚವ್ರೆ ಬಂಡ ಧರ್ಮಗೋಸ್ಕರ ನಮ್ಮ ಕರ್ತವ್ಯ ಮಲ್ಪಡು ನಮ್ಮ ಪೋಡಿದು ಬಲ್ಪರೆ ಬಲ್ಲಿ ಬಂಡ ನಮ್ಮ ಹೇಡಿ ಅರೆ ಬಲ್ಲಿ ಬಂಡ ನಮ್ಮ ಕರ್ತವ್ಯ ಮಲ್ಪಡು ಒಂದು ಧರ್ಮದ ಒಂದು ಮಲ್ಪನೆಗೋಸ್ಕರ ಮಲ್ಪುನು ಒಂದು ಧರ್ಮದ ಸ್ಥಾಪನೆಗೋಸ್ಕರ ಮಲ್ಪುನು ಅಂಚದು ಕೃಷ್ಣ ದೇವರು ಅರ್ಜುನನು ಬಂಡ ಒಂದು ಮಲ್ಪಲ ಪಂದ ಒಂದು ಅಲ್ಪೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಮಾತಾಜಿ. ಪ್ರಮೀಳಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಎಂಕಲ್ ಬುಕ್ಕುದನೆ ಬಂದ್ಪಿನ್ ಮಾತಾಜಿ. ಹರೇ ಕೃಷ್ಣ. ಹಿಂಸೆನ ಏಪಲ ಪರಮ ನ್ಯಾಯಕ್ಕೋಸ್ಕರ ಸಮರ್ಥನೆ ಮಲ್ಪಡು ಕೊಲೆ ಮಲ್ತಿನ ಶಿಕ್ಷೆಗ ಗುರಿಯಾಯ ನ್ಯಾಯಾಧೀಶರು ಮರಣದಂಡ ಶಿಕ್ಷೆ ಕೊಡ್ಪೇರೆ ಆಂಡ ನ್ಯಾಯಾಧೀಶರು ನಮ್ಮ ಆಕ್ಷೇಪಣೆ ಮಲ್ಪೇರೆ ಆಪುಜಾರಿ ಆರು ನ್ಯಾಯ ಸಂಹಿತೆಗೆ ಅನುಗುಣವಾದ ಶಿಕ್ಷೆಯನ್ನು ಕೊಡ್ಪೇರೆ. ಕೊಲೆ ಮಲ್ತಿನಾಯಗ ಆಯ್ ಮಲ್ತಿನ ಪಾಪ ಕಾರ್ಯಗು ದುಂಬುದ ಜನ್ಮಡು ಕಷ್ಟ ಆವಂದಿನ ಲೆಕ್ಕ ಆಯಗು ಮರಣದಂಡನೆ ಶಿಕ್ಷೆಯನ್ನು ಕೊಡ್ಪೇರೆ. ರಾಜ್ಯರು ಕೊಲೆಗಡಿಕರೇನ ನೇನು ಪಾಡಿಯಾಡಲ ಅವು ಅಕ್ಲೆಗ್ ಉಪಕಾರನೆ ಮಲ್ತಿಲೆಕ್ಕ ಆಪುಂಡಕ್ಕಲು ಕೃಷ್ಣನ ಒಂದೇನು ಅರ್ಥ ಮಲ್ತದ ಕೃಷ್ಣನ ಆದೇಶ ಪಂಡದೇನದ ಯುದ್ಧ ಮನ್ಪುನಾಗ ಆಪಿನ ಹಿಂಸೆ ನಿಜವಾದ ಹಿಂಸೆ ಅತ್ತ ಮನುಷ್ಯ ಬೊಕ್ಕ ಆತ್ಮನ ಕೆರಿಯರ ಸಾಧ್ಯನೇ ಇಜ್ಜಿ ನ್ಯಾಯದ ನಿರ್ವಹಣೆಗೆ ಹಿಂಸೆ ಮಲ್ಪೋಲಿ ಪಂಡದ ಕೃಷ್ಣ ಪನ್ನಗ ಕೃಷ್ಣ ಅರ್ಜುನನ ಸಮಜಾಯಿಸ್ಯಾರು. ಶಸ್ತ್ರಚಿಕಿತ್ಸದ ಉದ್ದೇಶ ಅಲ್ಲ ರೋಗಿನ ಕೆರಿಯರ್ ಅತ್ ಅಕ್ಲೇನ್ ಗುಣ ಮಲ್ಪುನನೇ ಉಪ್ಪುನು ಅಂಚಾದ ಪಾಪ ಆಯರೆ ಸಾಧ್ಯನೇ ಇಜ್ಜಿ. ಹರೇ ಕೃಷ್ಣ ಮಾತಾಜಿ. ವೆರಿ ಗುಡ್, ವೆರಿ ಗುಡ್. ಥ್ಯಾಂಕ್ ಯು. ಹರೇ ಕೃಷ್ಣ. ಸುಂದರ್ ಶೆಟ್ಟಿ ಪ್ರಭು ಲಾಸ್ಟ್ ಒಂದಿದೆ ಪೂಗ. ಹರೇ ಕೃಷ್ಣ ಮಾತಾಜಿ. ಸರಿಯಾದ ಜ್ಞಾನನೇ ಪೂರಾ ಸಮಸ್ಯೆಗಳ ಅಂತಿಮ ಪರಿಹಾರ ಅಂಚ ಕೃಷ್ಣದೇವರು ಅರ್ಜುನವು ದುಃಖ ಈ ಸಮಸ್ಯೆ ಆಯ ಲಡಾಯಿ ಮಲ್ಪುಜಿ ಪನ್ನಗ ಆಯನ ಸಮಸ್ಯೆ ಆಯನ ದುಃಖ ಆಯನ ಸಮಸ್ಯೆ ಆಯನ ಅಜ್ಞಾನನೇ ಮೇನ್ ಕಾರಣ ಆದಿತ್ತನಿಗೆ ಅಂಚ ಭೀಷ್ಮಡು ಬತ್ತಿನ ಪ್ರತಿಯೊಂದು ಆತ್ಮಲ ಅವು ನಾಶ ಆಪುಜಿ ಆ ಖಾಲಿ ಶರೀರ ಮಾತ್ರ ನಾಶ ಆಪುನು ಆಡ ಧರ್ಮನ ದೂರದಿದ್ದು ಮಲ್ತಿನ ಕರ್ಮ ಆಯ ಕೆಲ ಲಡಾಯಿ ಮಲ್ತಿಜಂಡ ಆಯ ವರಿ ಹೇಡಿ ಪಂಡದು ಆಪುನಿಗೆ ಅಂಚೆನೆ ನಮ್ಮ ಬೋರ್ಡರ್ ಇದ್ದ ಸೈನಿಕರು ಲಡಾಯಿ ಮಲ್ತಂಡ ಅವು ಲಡಾಯಿ ಮಲ್ತಾಗ್ಲೇನು ಕೇರಂಡ ಎದುರಲ್ಲೇನು ಅವು ಪಾಪ ಆಪುಜಿ ಅಂಚನೆ ನಮ್ಮ ಮಲ್ತಿನ ಪ್ರಸಾದ ದೇವರು ಐಟಿ ಎಂಚಿನ ಇತ್ತಲ್ಲ ಅವು ಪೂರ ದೇವರು ಅವು ಐನು ಪೂರ ದೇವರು ಜೊತೊಂದು ನಂಗೆ ಎಡ್ಡೆಂದಿನೇನು ಕೊರ್ಪೇರು ಅಮೃತನೇ ಕೊರ್ಪೇರು ಅಂಚಿನ ನ್ಯಾಯಾಧೀಶರನ್ನ ಕಲ್ವೆರ್ನ ರಾಜ್ಯ ಕಲ್ವೆರೆಗೆ ಶಿಕ್ಷೆ ಕೊರ್ಪೇರು ಅವು ಕೊರೋಡೆ ಇದ್ದಿಂದಾಂಡ ಆಯ್ಕೆ ದುಂಬದ ಜನ್ಮಲ ಆಯ್ಕೆ ಆಯ್ತ ಕರ್ಮ ಆಯ್ನ ಪಿರಾಡು ಪೋಂದು ಪುಣಿಗೆ ನ್ಯಾಯಾಧೀಶರನ್ನ ಹಚ್ಚಿನ ಕಲ್ವೆಲ್ಲ ಶಿಕ್ಷಕರೊಂದು ಕೊರ್ಪುಣವು ಅವು ಸರಿಯಾದೆ ಉಂಡು. ಥ್ಯಾಂಕ್ ಯು ಪ್ರಭು. ಎಸ್, ವೆರಿ ನೈಸ್. ಮಾತೆಲ್ಲ ನಿಖಿಲ್ ಪಾಯಿಂಟ್ಸ್ ಅಂಡ್ ಪಂಡಾರ್ ಇಂಚ ಪಂಡ ಮುಲ್ಪ ಪ್ರಸಾದ ಅನ್ ಪನ್ಪರ ಅಂಡ್ ಅವು ಒಂಚಿ ಜೀವನಗು ಬೂಡಿತ್ತಿನ ಮನುಷ್ಯನಕ್ಲೆಗ್
ಒಂಜಿ ಬೋರ್ಡ್ ಆಪುಂಡು. ಸೊ ದಟ್ಸ್ ನಾಟ್ ಹಿಂಸೆ. ಎಸ್ ಗುಡ್. ಅವೆಲ್ಲ ಪಂಡಾರ ಬೊಕ್ಕ ಪ್ರಭುಪಾದ್ಲ 2-3 ಎಕ್ಸಾಂಪಲ್ ಒಂಜಿ ಪರ್ಪಟೆಡ್ ಕೊರ್ತೆರ್ ಅವೆಲ್ಲ ನಮ್ಮ ತೆರೆಯೊಂದ. ಓಕೆ ಎಂತ ಎಂಚ ಪಂಡ ಒಂದು ಒಂಜಿ ಹಿಂಸೆ ಮಲ್ಪುನ ಅವು ತಪ್ಪದ್ದು. ಓಕೆ ಕರೆಕ್ಟ್ ಆದ್ ಮಲ್ಪೊಡು. ಇಂತ ಹಿಂಸೆ ಪಂಡ ಕೆಲವರ ಎಂಚ ಆಪುಂಡು ಕೆಲವರು ಅವನ್ ರಾಂಗ್ ಆದ್ ಗೆತ್ತಂದೇರ್. ಓ ಹಿಂಸೆ ಮಲ್ಪೋಲಿ ಅಂದ್ ಪಂದೇರ್ ಕೃಷ್ಣ, ಸೊ ಯಾನ್ ಹಿಂಸೆ ಮಲ್ಪೋಲಿ ಅಂದ್ ಪಂಡ್. ಬಟ್ ದಟ್ಸ್ ನಾಟ್ ರೈಟ್ ಇನ್ ಅ ರೈಟ್ ವೇ. ಇಂತ ಎರೆಗ ಒಂಜಿ ಅಪರಾಧ ಒಂದುಂಡು ಎಂಕ್ ಯುದ್ಧ ಮಲ್ಪೊಂಡು ಮಲ್ಪೆರೆ ಬರ್ಪುಂಡು ಪಂದಿ ಕೂಡ್ಲೆ ಯಾನ್ ಪೋಪುನಲ್ಪ. ನೋ, ಐ ಶುಡ್ ಬಿ ಗುಡ್. ಎಂಕ್ ಕಾಲ್ ಮಲ್ಪೊಡು ಏರೆ ಅಥಾರಿಟಿ ನಕ್ಲೆ ಕಾಲ್ ಮಲ್ಪೊಡು, ಪೊಲೀಸ್ ನಕ್ಲೆ ಕಾಲ್ ಮಲ್ಪೊಡು. ಅಪಗ ನಮಕ್ ಕರೆಕ್ಟ್ ಆದ್ ಒಂಜಿ ಲೈನ್ ಅಡ್ ಬರ್ಪುಂಡು. ಇತ್ತೆ ಅನ್ಯಾಯ ಅಂಡ್ ಯಾನ್ ಕಡ್ಗದ ತೊಂದ್ ಪೋಪೆ ಅಂದತ್ ಯಾನ್ ಕ್ಷತ್ರಿಯ ಆತ್. ಐ ಆಮ್ ಜಸ್ಟ್ ಅ ಸಿಟಿಸನ್. ಯಾನ್ ಎರೆಡ ಪೋಡು ಜಡ್ಜಿಡ ಪೋಡು ಹೈಕೋರ್ಟ್ ಬೇತೆ ಬೇತೆ ಕೋರ್ಟ್ ಉಂಡು. ಅಲ್ಪ ಮೊತ್ತ ಪೋಡು ಅಲ್ಪ ಪೋದ ಐಬೊಕ್ಕ ಅಕ್ಲೆಡ ಜಸ್ಟಿಸ್ ಕೆ ನೋಡು. ಇನ್ ದಿಸ್ ವೇ ಇತ್ತ ಹೈಕೋರ್ಟ್ ಜಡ್ಜ್ ಆರ್ ಎಂಚ ಪಂಡ ಯಾನ್ ಸೇನೆಗ್ ಪೋದು ಅಲ್ಪ ಒಂಜಿ ಯುದ್ಧ ಮಲ್ಪೆ ಸೇನೆಗ್ ಪೋದು ಅಲ್ಪ ಒಂಜಿ ಎದುರಾಳಿ ಯಾನ್ ಕೆರ್ಪೆ. ಓಕೆ ಅಪಗ ಇಂಕ್ ರಾಷ್ಟ್ರವೀರ ಚಕ್ರ ಪ್ರಶಸ್ತಿ ಮಾತ ಕೊರ್ಪೆ. ಓಕೆ ಅವ ಯಾನ್ ಇಲ್ಲಾಗ್ ಬತ್ತು ಒಂಜಿ ನೇಬರ್ಗ್ ಮರ್ಡರ್ ಮಲ್ಪೆ. ಅವ್ ಸೇಮ್ ಗವರ್ಮೆಂಟ್ ಇಂಕ್ ದಾದ ಕೊರ್ಪುಂಡು ಡೆತ್ ಪೆನಾಲ್ಟಿ ಕೊರ್ಪುಂಡು. ಯಾನ್ ಕೆರ್ತಿನತೆ ಅವ್ಳು ಪೋದುಲ ಎದುರಾಳಿನ್ ಕೆರ್ನಿ ಮುಲ್ಪ ಬತ್ತಲ ಯಾನ್ ಮುಕ್ಲೆನ್ ಕೆರ್ನಿ ಏರೇನು ಕೈತಾಲ್ದಿಲ್ಲ ಆಂಡ ರೆಡ್ ಎಟ್ಲ ಬೇತೆ ಬೇತೆ ಒಂದುಂಡು ಡಿಫ್ರೆನ್ಸ್ ಉಂಡು. ದಾದ ಉಂಡು ಬೇತೆ ಡಿಫ್ರೆನ್ಸ್. ಯುದ್ಧ ಮಲ್ಪುನಾಗ ಯಾನ್ ಬೇತೆ ಒಂಜಿ ಸೈನ್ಯದಾಯನ್ ಕೆರ್ನಾಗ ಅವು ದೇಶಕ್ಕೋಸ್ಕರ ಯಾನ್ ಕೆರ್ನಿ. ಸೊ ದೇಶ ಎಂಕ್ ಅವಾರ್ಡ್ ಕೊರ್ಪುಂಡು. ಆಂಡ ಯಾನ್ ಕೈತಾಲ್ದಿಲ್ಲದ ಕೆಂಡ ಅವ್ ಎನ್ನ ಭೋಗಕ್ಕೋಸ್ಕರ ಮಾಡ್ತೀನಿ ಅಪಾಗ ದೇಶ ಎಂಕ್ ಶಿಕ್ಷೆ ಕೊರ್ಪುಂಡು. ಕರೆಕ್ಟಾ? ಇನ್ ದಿಸ್ ಇಸ್ ರೈಟ್. ಯಾನ್ ಸೇಮ್ ಸೋಲ್ಜರ್ ಆಯ್ ಪಿದಾಯ್ ಪೋದು ಯುದ್ಧ ಮಲ್ಪನಾಗ ದೇಶ ಈಗ ಪರಮ್ವೀರ್ ಚಕ್ರ ಅವು ಮಾತು ಕೊರ್ಪೇರ್. ಆಯ್ ಸೇಮ್ ಸೈನಿಕೆ ಇಲ್ಲಾಗ್ ಬತ್ ಕೈತಾಲ್ದಿಲ್ಲದ ಕೆಂಡ ಸೇಮ್ ಗವರ್ಮೆಂಟ್ ಐಕ್ ಶಿಕ್ಷೆ ಕೊರ್ಪುಂಡು. ವೈ? ಬಿಕಾಸ್ ಯಾನ್ ಯುದ್ಧ ಮಲ್ಪನಾಗ ಗವರ್ಮೆಂಟ್ ಗೋಸ್ಕರ ಯುದ್ಧ ಮಲ್ಪನಿ, ಮುಲ್ಪ ಎನ್ನ ಸ್ವಾರ್ಥಗೋಸ್ಕರ. ಅಂಚನೆ ನಮ್ಮ ಭಗವಂತಗೋಸ್ಕರ ಹಿಂಸೆ ಮಲ್ಪನೆ. ದಟ್ಸ್ ನಾಟ್. ಅವು ಐತೆ ಹನುಮಂತಲ್ಲ ಅದೇ ಹನುಮಂತ ಫುಲ್ ಲಂಕಾಗ್ ಬೆಂಕಿನ್ ಕೊರಿಯರ್, ಫುಲ್ ತೂಕ್ ಕೊರಿಯರ್. ಅಂಡ್ ಅವು ಹಿಂಸೆ ಆಯ್ತು. ಹಿ ಮೇಡ್ ಫಾರ್ ದ ಲಾರ್ಡ್. ಅವು ಭಗವಂತಗೋಸ್ಕರ ಮಾಡ್ತೀನಿ. ಅವೇ ಯಾನ್ ಸ್ವಾರ್ಥಗೋಸ್ಕರ ಮಲ್ತಂಡ ಐಕ್ ಮಾಯಾದೇವಿ ಅಂಚ ಶಿಕ್ಷೆ ಕೊಡ್ತಾರೆ. ಸೊ ದೇರ್ ಆರ್ ಟೂ ಡಿಫ್ರೆಂಟ್ ಥಿಂಗ್ಸ್. ಅವೇ ನಮ್ಮ ಸರಿಯಾದ ತೆರಿಯೋ ನೋಡು. ಭಗವಂತಗೋಸ್ಕರ ಹಿಂಸೆ ಮಲ್ಪನ ಫೈನ್. ಅಂಡ್ ನಮ್ಮ ಇಂದ್ರಿಯ ಭೋಗಕ್ಕೋಸ್ಕರ ಇತ್ತೆ ನಮ್ಮ ಒಂದು ಸಾಧನ ಭಕ್ತಿ ಇಡಲ್ಲ ಅಂಚಾದ್ ಅಹಿಂಸಾ ಅವೇನ್ ಪಾಲನೆ ಮಲ್ಪೊಡು ನಮ್ಮ ನಮ್ಮ ನನ್ನೆಲ್ಲ ಶುದ್ಧ ಭಕ್ತನಕಲ ಆತಚ. ಸೊ ಒಂಜಿ ಫೆಸಿಲಿಟಿ ಕೊಡ್ತಾರೆ ಅವನ್ ಯೂಸ್ ಮಾಡ್ತು ನಮ್ಮ ದುಂಬಪೋಡು. ಓಕೆ ಒಂದನ್ ಯಾನ್ ಮುಲ್ಪ ಪಂದೆ ಯಾನ್ ಆಲ್ರೆಡಿ ಅಟೆಂಡೆನ್ಸ್ ಫಾರ್ಮ್ ನಿಕ್ಲೆ ಮತ್ತೆ ಶೇರ್ ಮಾಡ್ದೆ. ನಿಕ್ಲ್ ಮಾತೆರ್ಲ ಅವ್ ಅಟೆಂಡೆನ್ಸ್ ಫಾರ್ಮ್ ಅನ್ನ ಫಿಲ್ ಮಲ್ಪುಲೆ. ಓಕೆ ಬೇತೆ ಎರಡೆಲ್ಲ ಪ್ರಶ್ನೆ ಉಂಡ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಪ್ರಶ್ನೆ ಉಂಡ ಎರೆಗಂಡಲ ಏನಿತ್ತ ಕ್ಲಾಸ್ ವಿಷಯ ಇಜ್ಜಿಂಡ ಬೇತೆ ಅವು ಅಟೆಂಡೆನ್ಸ್ ಕಾರ್ಡ್ ಓಪನ್ ಆಪುದು ಚಾಟ್ ಬಾಕ್ಸ್ ಪೋಷತ್ತಿಲ ಓಪನ್ ಆಗ್ತದೆ ಅಟೆಂಡೆನ್ಸ್ ಕಾರ್ಡ್. ಓಕೆ ಎಸ್ ಮಾತಾಜಿ ಮೆಸೇಜ್ ಮಲ್ಪಲೆ ಯಾನ್ ಇರ್ನ ಪರವಾಗಿ ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ ಎನ್ನಲ್ ಅಂಚೆನೆ ಅಟೆಂಡೆನ್ಸ್ ಗೊತ್ತಾ ಪೂಜಾವು ಅಂದೆ ಎಂಕ್ ಮೆಸೇಜ್ ಪಾಡ್ಲ ಮಾತಾಜಿ ವಾಟ್ಸ್ಆಪ್ ಮೆಸೇಜ್ ಪಾಡ್. ಓಕೆ ಓಕೆ ಹರೇ ಕೃಷ್ಣ ಮಾತರೆಗ್ಲ ವಾಂಚಾಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ಅನಂತ ಕೋಟಿ ವೈಷ್ಣವಕ್ಕೆ ಜೈ. ಶ್ರೀಲ ಪ್ರಭುಪಾದ ಕಿ ಜೈ. ಹರೇ ಕೃಷ್ಣ ಮಾತರೆಗ್ಲ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತರೆಗ್ಲ. ಹರೇ ಕೃಷ್ಣ.